ಬರ್ತೀಯಾ ಬರುತ್ತೆ ಮೆಲ್ಲದಿಲ್ಲ ಮೂಲೆ ತಾಂತನು ಅಪ್ಪ ಅಂದು ಮಂಡೆ ತಾಕೊಂಡು ಅಯ್ಯೋ ಮುಲ್ತುಲ ತಾಕೊಂಡು ಏನೋ ಹೋಗ್ಬೇಡ ಬಲೆ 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 ಲೇಟ್ ಆಡ ನೀ ಬಂದಾಗ ಬೇಗ ಚೇತನ್ ಆಚಾರ್ಯ ಹಾಯ್ ಅಣ್ಣೇರು ಹಾಯ್ ಹಾಯ್ ಬ್ರೋ ಲೈಟ್ ದಾನ್ ಡಿಮ್ಮಿಯ ಈ ಲೈಟ್ ಒಂದೊಂದು ಲೈಟ್ ಮಾಡು ಒಂದೊಂದು ಲೈಟಿಗೆ ಶೋಭಿತಾ ಎಸ್ ಹಾಯ್ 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 ನಮ್ರತ ಕುಲಾಲ್ ಹಾಯ್ ಅಣ್ಣ ಹಾಯ್ ಸೀಸ್ ಜೀವಿತ ಬಿರ್ವಾಸ್ ಹಾಯ್ ಹಾಯ್ ಜೀವಿತ ಸುಶಾನ್ ಆಚಾರ್ಯ ಹಾಯ್ ಎಂಚೊಲ್ಲರ್ ಎಂಕಲ್ ಸೂಪರ್ ಏನು ಚೊಲ್ಲರ್ ಲಾವಣ್ಯ ಲಾವಣ್ಯ ಹಾಯ್ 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 ಅಪ್ಪೋ ತೂಲೆ ಡ್ಯಾನ್ಸ್ ತೂಲೆ ಏನಾ ಗಡಿಗಡಿ ಸೀಮಾ ಸೀಮಾ ಹಾಯ್ ಬ್ರೋ ಹಾಯ್ ಸಿಸ್ ಅಮ್ಮ ಕಿನ್ನೀರು ಎಂಚೊಲ್ಲರ್ ಪೂರ ಸೂಪರ್ ಇರೆಂಚೊಲ್ಲರ್ ಆರ್ಯನ್ ಕರ್ಕೇರ ಹಾಯ್ ಬ್ರೋ ಹಾಯ್ ಹಾಯ್ ಬ್ರೋ ದಾನಿ ಲೇಟ್ ಇನ್ ಲೈವ್ ಎಂಕುಲು ಬೀಚ್ ಹೋಯ್ತೆ ಕಾಪು ಬೀಚ್ ಹೋಯ್ತ ಅಂಚ ಬನ್ನಾಗ ಎಂಕುಲು ಲೇಟ್ ಆಂಡ್ ಸಾರಿ ರಕ್ಷಾ ಹಲೋ ಹಲೋ ಅಶ್ವಿನಿ ಪೂಜಾರಿ ಹಾಯ್ ಹಾಯ್ ಏಕಿತಾ ಹಾಯ್ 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 ಏಕಿತಾ ರಕ್ಷಾ ಶೆಟ್ಟಿ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಲೈವ್ ಬೆಡ್ತೀನಿ ಬೈತೆ ರಕ್ಷಾ ಶೆಟ್ಟಿ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಲೈವ್ ಇನಿ ಗ್ರಹಣಗೆ ಅಂದ ಇನಿ ಗ್ರಹಣ ಅಂದುಗೆ ಸುಶಾನಾಜನ ದಾದ ಸ್ಪೆಷಲ್ ಇನಿ ಎಂಗಲ್ ಇನಿ ಬಂಗುಡೆ ಸಾರ್ ಶೈಲೇಶ್ ಮಡಿವಾಲ್ ಡ್ರೆಸ್ ಸೂಪರ್ ಉಂಡು ಅಂದೆ ಥ್ಯಾಂಕ್ ಯು ಗೆತ್ತೊಂದು 2 ವರ್ಷ ಅಂಡ್ ನೀವು ಗೆತ್ತಿರ್ಬಿದೆ ಗೆತ್ತೊಂದು ಅಂಚನೆ ಬಕ ಒಂಜಿ ಅಂಗಿ ಪಾಡ್ನು ಬಕ ಏನ ಅಂಗಿಜ್ಜಿ ಅಂತೀನಿ ಆತೆ ಇನಿ ಪಲ್ಯ ಕಾಡ್ನಿ ಅಂತೆ ಇನಿ ಬುಡೇದಿ ಪಂಜ್ ಬಕ ಪಾಡ್ನಿ ಓ ಮಾಡ್ಬಕ ಇದೀಗ ಚೇತನಾಚಾರ್ಯ ಜಾಲಿ ಅಪ್ಪಂಡ ಇನಿ ಸಂಡೆ ಅಂದಿ ಜಾಲಿ ಇನಿ ಬಯ್ಯಾಗ ತಿರ್ಗಿ ಅತೆ ಅಂಚ ಇನಿ ನಮ್ಮ ಜೋಕ್ಲಿ ಬಿಡ್ದು ಹೋಗ್ತೀನಿ ಫಸ್ಟ್ ಟೈಮ್ ಒಂದು ಜೋಕ್ಲಿ ಬಿಡ್ದು ಆತು ಪೂರ್ತಿ ನಿಂತಿದ್ದೀನಿ ಬೀಚ್ ಫಸ್ಟ್ ಟೈಮ್ ಇನಿ ಜಯಶ್ರೀ ರೈ ಹಾಯ್ ಬ್ರೋ ಹಾಯ್ ಸಿಸ್ ಹಾಯ್ ರಕ್ಷಿತಾರ್ ಮಡಿವಾಳ ಹಾಯ್ ಹಾಯ್ ಜೀವಿತ ಬಿರ್ವಾಸ್ ತುಲ್ ಡಾಗ್ಸ್ ಅಣ್ಣ ಒಂಜಿ ಸಾಂಗ್ ಇಂಚಿ ಸಾಂಗಿ ಹೂ ಸಾಂಗ್ ಬನ್ನಿ ಅಪೂರ್ವ ಅಕ್ಕಗೆ ಡೆಡಿಕೇಟ್ ಮಂತ್ಗೆ ಪನೋಡು ಬನ್ಗೆ ಬನ್ಕ ಹೆಂಗಿತ್ತೆ ನಾಟಕ ಏನ ಹೋಗ್ಯ ಅದೇ ಪಕ್ಕ ಪೂರೆಲ್ಲ ಪಾಡಲ್ಲ ಈಗ ಅಪೂರ್ವಕ್ಕ ಡೆಡಿಕೇಟ್ ಮಾಡ್ದ ಸಾಂಗ್ ಮಾಡೋಡಿಗೆ ಹೂ ಬಂದ್ ಮಾರೈತೆ ಅಪೂರ್ವ ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂದೆ ನಾನಿನ್ನ ಕಂಡೆ ಬಲು ಮೋಹಗೊಂಡೆ ಆಣತಿ ಬಂಡೆ ಉಮನಾಥ್ ಪೂಜಾರಿ ಯಾ ನೀರಿನ ನ್ಯೂ ಸಬ್ಸ್ಕ್ರೈಬರ್ ಜೋಕುಲು ಎಂಚ ಒಳ್ಳೆರು ಇನ್ನ ಲಾಗ್ ಸೂಪರ್ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಹಾಯ್ ಪಲ್ಲೆ ಮಗ ಎಂದಲ್ಲ ಆಯ್ನಲ್ಲ ಕಲರ್ ಮ್ಯಾಚಿಂಗ್ ಇನ್ನಿ ಇತ್ತೇನೆ ನೋಡಲ್ಲ ಯಾ ಪಂಡೆ ಯಾನ್ ಪಂದಾಂಡ್ ಈ ಪನ್ನಿ ಬಕ್ಕ ಯಾನ್ ಪನಂದೆ ಕೊಲ್ವೇನಾ ಅಲ್ಲ ಯಾರು ಲವ್ವೇ ಬನ್ನಿಯಾ ಪಾಲ್ಗಡಲ ಕಡೆಯುವಾಗ ನೀ ಜನಿಸಂತೆ ಒಬ್ಬಲ್ಲಿ ಯಾ ಪಂಡೆ ತುಷಾನಾಚಾರಿ ಅಮ್ಮ ಒಳ್ಳೆರು ತೋಜ್ಜರು ಅಮ್ಮ ಒಳ್ಳೆ ಜೈದೇರು ಅಂಚತ್ ಕಿಚಂಡ್ ಪನ್ಪರತ ಹೈ ಪಿಚ್ಡ್ ಅಂಚ ಬನ್
ಅವು ಕಿಚನ್ ಪುರ ಮಾತ್ರ ಬರ್ತೀನಿ ನಾವು ಐ ಪಿಚ್ ಪುರ ಅವು ಯಾನು ಎನ್ನ ಒಂಜಿ ಕಲ್ಯಾಣಿಗೆಲೆಗೆ ಯಾನು ಪಕ್ಕಡೆ ಡೈರೆಕ್ಟ್ ಪಂಡ್ರೆ ಆಬಜದ ನಾನು ದಕ್ಕು ತ್ರಿಷಾ ಚಾನೆಲ್ ಹಾಯ್ ಬ್ರೋ ಹಾಯ್ ಸೀಸ್ ಹಾಯ್ ಬನ್ ಹಾಯ್ ಕಿಚನ್ ಅಕೌಂಟ್ ಅಂದತೆ ಅಂದ ಕಿಚನ್ ಅಕೌಂಟ್ ಅಯ್ಯೋ ದೇವರೇ ಕಿಚನ್ ಪುರ ಹಿಂಗೆ ಬರ್ಪುಂಡು ಕಿಚನ್ ಪುರ ಪೋಯ್ ನೋಡತ್ತೆ ಅದ ನನ್ನ ಜೀವಿತ ಫುಲ್ ಬಿಸಿ ನನ್ನ ದಸರಾತ ಜೀವಿತಾರಣ ಫುಲ್ ಬಿಸಿ ಅಂತ ವಿದ್ಯಾ ಕೋಟ್ಯಾನ್ ಗಡ್ಡಿ ಕೈ ಕುಡೊಂಜಿ ಕಿನ್ನಿ ಬಾಲೆಲೆ ಮೂಲು ಹೆಂಗಲ್ಲ ಪೋಕರಿ ಗಿಟ್ಟಿ ಅಲೆ ತೀಯರತ ಅಲೆ ತೂಲಿ ಬೆಚ್ಚದುಲೆ ಅಲ್ಲ ಬತ್ತಿನಲ್ಲ ಕಲ್ವೆ ಬತ್ತಿನ ಕಲ್ವೇರು ದೇವರೇ ಕೋನ ಪೇರು ಇಟ್ಟೇನೆ ಕುಡೊಂಜಿ ಕಿನ್ನಿ ಬಾಲೆ ಉಂಟು ತೋಯದ ಅಲ್ಲ ಬಾಬುದಿರ ಬಾಲ್ ತ್ರಿವೇಣಿ ಬಿ ಎಸ್ ಹಾಯ್ ಈರ್ನಾ ಟ್ವಿನ್ಸ್ ಜೋಕುಲು ಕ್ಯೂಟ್ ನಂದೆ ಥ್ಯಾಂಕ್ ಯು ಸಿಸ್ ಕ್ಯೂಟ್ ಅಯ್ಯೋ ವಿದ್ಯಾ ಕೋಟ್ಯಾನ್ ಹಾಯ್ ಮಚ್ ಲವ್ ಟು ಯು ಗಾಯ್ಸ್ ಕೀಪ್ ಗೋಯಿಂಗ್ ಥ್ಯಾಂಕ್ ಯು ವಿದ್ಯಾ ಕೋಟ್ಯಾನ್ ನಾನೇ ಪವಿತ್ರ ಗಾಣಿಗ ಹಾಯ್ ಅಕ್ಕ ಆ್ಯಂಡ್ ಅಣ್ಣ ಹಾಯ್ ಅಮ್ಮ ಎಂಚೊಲ್ಲಿರು ಅಮ್ಮ ಸೂಪರ್ ಅಮ್ಮಗೆ ಒಂತವೇ ಬೇನುಂಡು ಅಂಚ ಅವೇನು ಪಾಡ್ದು ಜೈದಿರುತ್ತೆ ನಾಲಿ ಪಾಡ್ನೇನು ಜೀವಿತ ದಸರಾಗೆ ಅಕ್ಕ ಹೆಂಗೆ ದಸರಾಗೆ ಏಸ ಪಾಡ್ರಿ ತಿದ್ದರ ಬೋಲಿ ಐತಿರಿ ತೂವರೆ ಪುರ ಯಾವನು ದಾಯ ಬಿಸಿ ಇಪ್ಪೆ ದಾದಂದು ಗೊತ್ತು ಜಾಲ ಪಂಡುಲಪ್ಪ ದಾಯ ಪುರ ಕೈತಲತ ಅಂಚ ಬನ್ನಿ ಅಂಚ ಬೋಲಿ ಅದ ಜೀವಿತ ವಿರೋಧ ಡಾಗ್ಸ್ ದೂರ ಉಂಡಿಯ ಟೆಂಪಲ್ ಅಂದ ಮಸ್ತ್ ದೂರ ಉಂಡ ಯಾರು ಜೀವಿತನ ಇಲ್ಲೂರು ಬನ್ನಿ ಅಷ್ಟೇ ಕುತ್ತಾರ ದೂರ ಉಂಡಿಯಾ ಅಲ್ಲ ಸುಜ್ಯೋತ್ ಸಂಗೀತ ಹಾಯ್ ಗಾಯ್ಸ್ ಹಾಯ್ ಯಾನಿತ್ತು ಎಂದಿನ ಸುಜ್ಯೋತ್ ಸಂಗೀತ ಬೈಜರತ ಅಂದ್ ಛಾಯಾ ಪೂಜಾರಿ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಸಿಸ್ 2 ಗಂಟೆ ಜರ್ನಿ ಉಂಡ ಕುತ್ತಾರಡ್ದು ಒಪ್ಪದೇವರೇ ಶಿರುವಾಡು ಬರ್ಸ ಉಂಡೆ ಶಿರುವಾಡು ಏಕಡೆ ಒಂದೆ ಮಂಚಗಂಡು ಬರ್ಸ ಬರ್ತನೆ ಪೇಂಟೆಡ್ ಎಂಗುಲ 5 ಇಂಚು ಬನ್ನಾಗ ಬರ್ಸ ಇಜ್ಜಿ ಅಪುರ ಒಂದು ಮೆಲದಿಲ್ಲ ಟಿವಿ ಬಲೆ ಬೇಗ ಲೇಟ್ ಆಂಡ್ ಅಲ್ಲ ಮಂಗ ಬತ್ತೀನಿ ಕಕ್ಕೆ ಕರಡಿ ಭಾಸ್ಕರ್ ರೈ ಹಾಯ್ ಭಾಸ್ಕರ್ ರೈ ಫಿಲೋಮಿನಾ ಡಿಸೋಜಾ ಹಾಯ್ ನಮಸ್ಕಾರ ಹಾರ್ಟ್ ಥಮ್ಸ್ ಅಪ್ ಪ್ರಸಾದ್ ಪೂಜಾರಿ ಹಾಯ್ ಪುಷ್ಪ ಹಾಯ್ ಶ್ರೀನಿಧರ್ ಹಾಯ್ ಲವ್ಲೀಸ್ ಕ್ಷಮರೈ ಹಾಯ್ ಅಕ್ಕ ಹೇ ಅಕ್ಕ ಈರ್ ಮಸ್ತ್ ಶೋಪ್ ಆ್ಯಂಡ್ ಕ್ಯೂಟಿಂಗ್ ಥ್ಯಾಂಕ್ ಯು ತ್ರಿಚಾ ಹೇ ಹಲೋ ಪವನ್ ರಾಜ್ ಹಲೋ ಶ್ರೀನಿಧಿ ಹಾಯ್ ಲವ್ಲೀಸ್ ಪಂಡಿರ ಈಗ ಹಾಯ್ ಪಂಡನ ಹಾಯ್ ಶ್ರೀನಿಧಿ ಪಂಡನ ಅಂತ ಗೊತ್ತು ಕಟೀಲ್ ಪೊಳಲಿ ಒಂಜಿ ದಿನ ಬೋರ್ಡು ಕವರ್ ಮಲ್ಪರೆ ಕುದ್ರೊಳ್ಳಿ ಮಲ್ಪೆರೆ ಕಟೀಲ್ ಪೊಳಲಿ ಒಂಜಿ ದಿನ ಬೋರ್ಡು ಕವರ್ ಮಲ್ಪೋಡು ಒರನ್ನೆ ಪೋಯರೆ ಆಪುಜಿ ಬೊಕ ರಶ್ಶತೆ ರಶ್ಶಡ್ ಪೋಯರೆ ಮಂಡೆ ಬೆಚ್ಚಾಪುಂಗೆ ಅಂಚ ಪೋರೆನ ನವರಾತ್ರಿ ಶೈಲೇಶ್ ಮಾಡಿವಾಲ್ ಎಲ್ಲೆಡ್ ಬಕ್ಕ ವೆಜ್ಜ ಇರು ಯಾನ್ ಐಟ್ ಸತ್ಯ ಐಕುರ ಗುಲ್ಲುಜಿ ಯಾನ್ ದುಮ್ಮುಡಿಂಚಿನ ಗುಲ್ಲುಜಿ ವೆಜ್ ಬರದ ಮದಾಲೆಜ್ಜ ಅಪುರನ ಗೊತ್ತುಜಿ ಅಪುರಡಗೆ ಇಲ್ಲಿ ಇನಿ ಕಾಂಡೆಡ್ದು ಕಾತ ಇದ್ದ ದಾನಿ ಲೈವ್ ಇಜ್ಜ ಇನಿ ಪಂದ್ ಐಕೆ ಮನಿ ಪಂದೆ ಟಿವಿ ತೂಂದು ಗುಲ್ಲಿತ್ತ ಇತ್ತೆ ಮೊಬೈಲ್ ತೂನಾಗ ನೋಟಿಸ್ ಬತ್ತನ ಅಂಚ ಅಪ್ಪ ಬತ್ತೀನಿ ಅಂದ ಯಾನ್ ಐಕೆ ನಿಗೆ ಪಂದ್ ಜತ ಐಕೆ ಬಕ ಲೈವ್ ಬತ್ತೀನಿ ಲಾಗ್ಲದಲ್ಲ ಬಿಡ್ತು ಜೊತೆನಿ ಲಾಗ್ದಾದೈತೆ ಲಾಗ್ದಲ್ಲ ಬಲ್ಪುಜಿ ಮಾರ ಐಕ್ಯಾನ್ ಲಾಗ್ಲ ಬಿಡ್ರಿಲ್ಲ ನಮಕ್ಲ ಅಂತ ಏನು ಇಂಚಿನ ಮಾರ ದಾದ ವ್ಯೂಸೇ ಬರ್ಪುಜಿ ಲಾಗ್ ನಿಗುಲು ಏರ್ಲ ಕಮೆಂಟ್ ಮಲ್ಪುಜಾರ ಮಾರ ಲಾಗ್ಡ್ ಬಾರಿ ಕಮ್ಮಿ ಆತನ ಕಮೆಂಟ್ಸ್ ಪೂರ ದಾನಿ ಕಮೆಂಟ್ ಎಲ್ಲ ಕಮ್ಮಿ ವ್ಯೂಸ್ ಎಲ್ಲ ಕಮ್ಮಿ ಪೂರ ಒಡೆವತ್ತಾರ ಪೂರ ಮಾಯ್ಕಾತಾರ ಶ್ರೀನಿಧ್ಯಾರ್ ಪಂಡರ್ ಅಣ್ಣ ಓಕೆ ಸಿಸ್ ರಮೇಶ್ ನಮಸ್ಕಾರ ಸುಜಾತ ಪೂಜಾರಿ ಹಾಯ್ ಕ್ಷಮರೈ ದೀಪಕ್ ಅಣ್ಣ ಮಿಸ್ ಆಗಿರತ್ತೆ ಅಂದಿ ಯಾನ್ ಇತ್ತಾಗ ಮೆಸೇಜ್ ಮಲ್ತಾ ಆಯ್ ಸಪೋಸ್ ಇದು ತುಂಡ ಹೆಂಗ್ ಆ್ಯನ್ ಆ್ಯಡ್ ಮಲ್ದು ಅಂಡ್ ಆಯ್ ಇಜ್ಜೆ ಓಲ್ ಬೋತೇನೆ ಗೊತ್ತು ಇಜ್ಜಿ ಪಿದೆ ಬೋತೆ ನಾನು ರಿತಿಕಾ ಹಾಯ್ ಶ್ರೀನಿಧಿಯಾರ ಅಮ್ಮ ಒಲೆ ಜೈದೇರಿ
ಹಾಂ ಬಲೆ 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 ಶ್ರೀನಿಧಾರ ಅಮ್ಮೋಲಿ ರಣದೆ ಕ್ಷಮರೈ ಅರೆಗೆ ದಾದ ಜಾಬ್ಗೆ ಅರೆಗೆ ದಾದಿ ಜಾಬ್ ಆಯ್ ಮಾಸ್ಟರ್ಸ್ ಮಲ್ಪರೆ ಬೋತೀನಿ ಮಾಸ್ಟರ್ಸ್ ದೊಟ್ಟಿಗೂ ಆಯ್ ಪಾರ್ಟ್ ಟೈಮ್ ಜಾಬ್ ಮಲ್ತು ಮಾಸ್ಟರ್ಸ್ ಮಲ್ಪ ಅಂಚ ಆಯ್ಷಿನ್ ಕೊನಪರ ನಿಗುಲು ಬಲೆ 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 ಲೇಂದೆ ಕೊನಲೆ ಲೇ ಬಲೆ ಬಲೆ ಕೊನಲೆ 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 ಜೋಜುಲಾಯ್ ಬೋದೆ ಕೊನ ಜೋಜು ಬೋದೆ ರಕ್ಷಾ ಶೆಟ್ಟಿ ಯಾನ್ ನಿಕ್ಕನ ಲಾಗ್ ತಗೊಂಡಿತ್ತೆ ನಿಕ್ಕಲು ಅಪ್ಪಗನೆ ಲೈವ್ ಬರ್ತಾರೆ ಅಂದ ಓಡದ ಲಾಗ ಓಕೆ ಓಕೆ ಅವೇ ಕೆಲವರು ಹಿಂಗೆ ನೋಟಿಫಿಕೇಶನ್ ಬರ್ಪುಜಿ ಪೋಸ್ಟ್ ಪಾಡುನ ಪೂರ ಅಂಚ ಗಡಿ ಗಡಿ ತೋನಿತ್ತೆ ಚಾನೆಲ್ಗೆ ಬರ್ತದೆ ಲೈವ್ದ ಮಿನಿ ಉಂಡತೆ ಕೊಡ್ತಾರ ಪಂದ ಅಂಚನ ಕರ್ಮ ಇಂಚಿನ ಗೊತ್ತಾಪುಜಿ ಮಾರ ಯೂಟ್ಯೂಬ್ದಾಗ ಕೆಲವರು ನೋಟಿಫಿಕೇಶನ್ ಬರ್ಪುಜಿ ರೆಗ್ಯುಲರ್ ಆಯಿಷಿ ಅಂತ ಆಯುಷಿ ಆರುಷಿ ಕನ್ಫ್ಯೂಷನ್ ಆಪುಂಡನಲ್ಲ ಒಂದು ಆಯುಷಿ ಆಯಿಷಿ ಅಲ್ಲೇ ಒಂದು ಹೆಂಗಲ್ಲ ಆರುಷಿ ಬಿಟ್ಟ ಹೆಂಗಲ್ಲ ರಕ್ಷಾ ಶೆಟ್ಟಿ ರೆಡ್ ಬ್ಲಾಗ್ ಪೆಂಡಿಂಗ್ ಉಂಡು ತೂವರೆಲ್ಲ ಕಮೆಂಟ್ ರಕ್ಷಾ ಶೆಟ್ಟಿ ರೆಡ್ ಲಾಗ್ ಪೆಂಡಿಂಗ್ ವಿಚಾರ ಅಂದತೆ ಇದು ಸ್ಟೋರಿ ಎಲ್ಲ ಪಾಡ್ದಿತ್ತಿರದ ರಕ್ಷಾ ಶೆಟ್ಟಿ ಫುಲ್ಲು ತಿರುಗುನಿ ಇತ್ತೆ ಬಾರಿ ಸ್ಟೋರಿ ಬರೋದು ರಕ್ಷಾ ಶೆಟ್ರನ್ನ ಇದೆ ಅಪ್ಪನ ರಾತ್ರಿ ಜಪ್ಪುದು ಹಾಯ್ ಅಕ್ಕ ಆ್ಯಂಡ್ ಅಣ್ಣ ಶ್ರದ್ಧಾ ಎನ್ರೈ ಹಾಯ್ ಹಾಯ್ ಸಿಸ್ ದಾಂಡ್ ಸ್ಟೈಲ್ ಮತ್ತು ಆಫೀಸ್ ಪೋರ್ ಇತ್ತಿಂದ ರೆಡ್ ವೀಕ್ ಅಂಚ ಬಯ್ಯಾಗ ಬಂದಾಗ ಲೇಟ್ ಆಪುಡು ಅಂಚ ತೂವರೆ ಬಾಕಿ ಒರಿದಿನಿ ಜನ ಆನಿಯ ತೂವರೆ ಆಪುಡು ಅಂದೆ ಓಕೆ ಓಕೆ ಸಿಸ್ ಮಲ್ಲೇಜ್ ಮಲ್ಲೇಜ್ ಎಲ್ಲ ಇಂಪಾರ್ಟೆಂಟ್ ಅತ್ತೆ ಅವ್ರು ಕೊನ ಪೇರಿಗೆ ಆಗುಲು ಶೈಲೇಶ್ ಮಡಿವಾಳ್ ಇನಿ ಏನ ಕೈಪ್ ಮಲ್ದಾರಕ್ಕ ಇನಿ ಬಂಗುಡೆ ಸಾರ್ ಮಲ್ದಿರಕ್ಕ ಏ ರಕ್ಷಾ ಶೆಟ್ಟಿ ನೋದಿಯಾರ ಇದು ತಿರ್ಗರೆ ಕೋಡೆ ಪೋತೀನಿ ಬತ್ತದ ಜೋರು ಮಂಟೆ ಬೇನೆ ಯಾವಾಗ ಅಂಚನೆ ಓಕೆ ಓಕೆ ಸಿಸ್ ಮಲ್ಲೇಜ್ ಮಲ್ಲೇಜ್ ಇನಿ ಅಕ್ಕ ಇರ್ನ ಏನ ಗೊತ್ತನೆ ಮಿಮ್ಮಿ ಕೈಪ್ ಮಲ್ದಿನಿ ಬಂಗುಡೆ ಸಿನಿ ಟಾಪ್ಸ್ ಹೆಲೋ ಹೆಲೋ ಪೂರ್ವ ಮೀನ್ ಹೇ ಹಾಯ್ ಹಾಯ್ ಲಾಗ್ ತುನಗ ಲೇಟ್ ಆಪುಂಡಿ ಕೆಲವರು ಅಂಚ ಕಮೆಂಟ್ ಎಲ್ಲ ಲೇಟ್ ಆಪುಣ ಮಲ್ಪನಗ ಅಂಡ ಅವು ಫಸ್ಟ್ ಕಮೆಂಟ್ ಈಜಿನ ಥರ್ಡ್ ಕಮೆಂಟ್ ಪಾಡ್ದು ಹೋಪ ಅಂದ ಒಂಜಿ ಪಾಡ್ದು ಹೋಪಾರೆ ಅಂತ ಊತೆ ಪೂಜಾ ಪೂಜಾ ಹಲೋ ಹಲೋ ಶ್ರದ್ಧಾ ಏನ್ರೈ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪಲೆಣ್ಣ ಮಲ್ಪೋಡೊಂದುಲ್ಲ ಇಂಕಲೆ ಯಾನ್ ಈ ಕಡೆ ಇನ್ನೊಂದಿತ್ತೆ ದುಮ್ಮದ ವಿಡಿಯೋ ಬರು ತೂನಾಗ ದಾಣ್ಲ ಪ್ರ್ಯಾಂಕ್ ವಿಡಿಯೋ ಬರೋ ಮಲ್ಪೋಡೊಂದು ತೂಕ ದಾಣ್ಲ ಮಲ್ಪುಗ ಹರ್ಷಿತಾ ಬಿರುವ ಹೇ ಅಣ್ಣ ಇಂಚೋಲ್ಲರು ಹಾಯ್ ಸಿಸ್ ಯಾನ್ ಸೂಪರ್ ಈರೆಂಚೋಲ್ಲರು ಸಿನಿ ಟಾಕ್ಸ್ ಒಣಸಾಂಡ ಇಜ್ಜೆ ಹೆಂಗುರಿತೆ ಕಾಪು ಬೀಚ್ ಬೋತೀನಿ ಇತ್ತೆ ಬತ್ತೀನಿ ಅಂಚ ಬತ್ತದ ರಪ್ಪ ಒಂಜಿ ಇನ್ಸ್ಟಾಗ್ರಾಮ್లో ಸ್ಟೋರಿ ಬಾರ್ದು ರಪ್ಪ ಒಂಜಿ ಲೈವ್ ಬತ್ತೀನಿ ರೋಶ್ನಿ ಮೆಸೇಜ್ ನೆಕ್ಸ್ಟ್ ವಿಡಿಯೋ ಕರೆಂಟ್ ಟು ಫಾಸ್ಟ್ ಮಲ್ಪಲೆಗೆ ಆ ಕರೆಂಟ್ ಟು ಫಾಸ್ಟ್ ಮಲ್ಪಲೆಗೆ ಇರೋ ವಾಲ್ಪಡ ಅಂತಾರ ಗುಂಗುಡ್ತಲ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ಕರೆಂಟ್ ಟು ಫಾಸ್ಟ್ ಮಲ್ಪಲೆಗೆ ಅಂಚನ ಏನಂತ ಮಲ್ಪಗ ಬಕೇರಿರ್ಲೇರು ಒಲ್ತು ಬರ್ತನ ಕಮೆಂಟ್ ಒಣಸಾತ ಜನ ಅವಡು ಹಾಯ್ ಬ್ರೋ ಹವರ್ ಯು ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಹೆಂಗು ಸೂಪರ್ ಈರೇನ್ ಚೋಲರ್ ಅಲ್ಲಿ ಅಮ್ಮನಿಗೆ ಏನೋ ಅಂತಾರಲ್ಲ ಅಮ್ಮ ಪಿರಾಡು ಉಳ್ಳೇರು ಅರೆ ಉಣಂದುಳ್ಳೇರು ಅಮ್ಮ ಬಾರಿ ಬೇಗ ಹರ್ಷಿತಾ ಬಿರುವ ಕಿನ್ನಿಲು ಒಳ್ಳೇರು ಕಿನ್ನಿಲೊಲೆ ದೊಡ್ಡ ನೊಟ್ಟು ದೊಡ್ಡ ನೊಟ್ಟಿದೆ ಒಣಸಗುಲ್ದೇರು ಈರು ಒಂಜಿ ಲಾಗದ ಕಮೆಂಟ್ಗೆ ರಿಪ್ಲೈ ಕೊಡ್ತಿದ್ದಾರೆ ಬ್ರೋ ಅಂದ ಹೂ ಮಾರೆ ಅವು ಇತ್ತೊಂದು ಅಪ್ಡೇಟ್ ಕರ್ಮ ಇಂಚಿನ ಗೊತ್ತುಜಿ ಮಾರೆ ವೈಟಿ ಸ್ಟುಡಿಯೋ ಪೂರ ಅವು ದುಮ್ಮಂಡ ಏನು ರೆಸ್ಪಾಂಡ್ ಮಲ್ಪಂದಿನ ಕಮೆಂಟ್ ಪೂರ ಏನು ಅವು ಬರೋದಿತ್ತು ಇತ್ತೆ ಕರ್ಮ ದಾದ ಗೊತ್ತು ಫಿಲ್ಟರ್ ಏನಾತ ನಂದು ಸಹ ತಗೊಂಡು ತೂಡು ಅವು ಮಲ್ಪೆ ಸಾರಿ ಮಲ್ಪುಗ ಶ್ರದ್ಧಾ ಏನ್ರೈ ಅಕ್ಕನ ಮಿತ್ ಪ್ರ್ಯಾಂಕ್ ಮನ್ಪುಲೆ ಅಕ್ಕನ ಪ್ರ್ಯಾಂಕ್ ಮಲ್ಪುಗ
ದೀಕ್ಷಿತ್ ಬ್ರೋ ಫಾರಿನ್ ಪೋಪುನ ಲಾಗ್ ದಾನೆ ಮಲ್ತಿಜಾರು ದೀಕ್ಷಿತ್ ದೀಪಕ್ನ ಮಲ್ದೆ ದೀಕ್ಷಿತ್ನ ಪೋನಾಗ ಯಾನಿತ್ತ ಜತೆ ಊರುಡು ಅಂಚ ಒಂದೇ ವೇತ ಬಂಡಲ ಆತಿ ಈ ರೀತಿ ಜರ ದೀಕ್ಷಿತ್ ಪೋನಾಗ ಯಾನಿತ್ತನ ಏರ್ಪೋರ್ಟ್ ಹೋಗಿ ಏರ್ಪೋರ್ಟ್ ಮರಣ ಯಾನಿತ್ತನದಿ ಅದ ಆರ್ಪನೆ ಯಾನ್ ಫಸ್ಟ್ ಹೋಗ್ತೀನಿ ನಾನು ಏರಿ ಯಾರು ಮಾರಿದ್ರಲ್ಲ ಜ್ಯೋತಿ ಸಂಗೀತ ನಿಗುಲು ಇನ್ನಿಲ್ಲ ಬೀಚ್ ಬತ್ತಿನ ಅಂದು ಸಿಸಿ ಎಂಕುಲು ಪೋದು ಬತ್ತ ಮರಣಿ ಪೋತು ಜತೆ ಎಂಕುಲು ಮರಣಿ ಪೋತ ಅಂದಿನಮ್ಮ ಪವಿತ್ರ ಹೆಸರು ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಎಂಚೋಲರ್ ಇಂಕು ಸೌಖ್ಯ ಈರೇನ್ ಚೊಲ್ಲರ್ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ವೇರ್ ಇಸ್ ಆರುಷಿ ಹ್ಯಾವಿಂಗ್ ಹರ್ ಡಿನ್ನರ್ ಮರಿಯಾ ಡಿಸೋಜ ಹಾಯ್ಗೆ ಮರಿಯಾ ಡಿಸೋಜ ಹಾಯ್ ರಕ್ಷ ಶೆಟ್ಟಿ ಏನು ಸ್ಪೆಷಲ್ ಸಂಡೇ ಸ್ಪೆಷಲ್ ಬಂಗುಡೆ ಮೀನ್ ಸಾರು ಮರಿಯಾ ಡಿಸೋಜ ಒನಸಾಂಡೆ ಒನಸಿಜ್ಜಿನ ನಾವು ಒಣಸಾತುಜಿ ಒಣಸ್ನಾನ ಓಡಲಿ ಅಮ್ಮನ ಒಂದುಂಡು ಜೋಕುಲ್ಲು ಆರ್ನೊಟ್ಟು ಒಂಚೂರು ಅಡೆ ಉಪ್ಪು ಒಂದುಲ್ಲೇರು ಪಕ್ಕ ಒಣಸ್ ಮಿನಿಯಾಣ ದಾದ ಸ್ಪೆಷಲ್ ಸಾಯಿಬೇರು ಬೈದರ ಕರೆಕ್ಟ್ ಬಂಡಾರು ಸಾಯಿಬೇರು ಬೈದರು ಇನಿ ಬಂಗುಡೆ ಕೈಪು ಅಂಚಾದ ಬಂಗುಡೆದ ನಮಕ್ ಒಣಸು ದಾಯ್ತಾಣ ಮಾರ ಎನ್ನ ವಾ ಕಮೆಂಟ್ಲ ನಿಗರೆ ಶೋ ಒಂದಿತ್ತು ಯೂಟ್ಯೂಬ್ದಾಗಲಿ ದಾತ ಗೊತ್ತಿಜ್ಜಿ ಮಾರ ಪೂರ ಅಪ್ಡೇಟ್ ಎಂಚಿನ ಕರ್ಮ ಮಲ್ತ ಬಾಡ್ತೀರು ಅಂದ್ ಕೆಲವರು ನೀವು ಕಮೆಂಟ್ ಮಲ್ತಿನ ಬರ್ಪುಜವು ಎಂಗಲೇ ಶೋ ಅಪ್ಪ ಆಪುಷ್ ನಮ್ಮ ಇಲ್ಲಡ್ಲ ಅವೇ ಸೇಮ್ ಪಿಂಚ್ ವಾವ್ ನೈಸ್ ಸೇಮ್ ಪಿಂಚ್ ಲೈಟ್ ಹೌಸ್ ಪಿಕ್ಚರ್ಸ್ ತುಳುಟು ಪಾತಿರ್ಲಿ ಎಂಕ್ಲು ಬಕ್ವೈಟ್ ಪಾತಿರ್ಲು ಒಂದು ತುಳುಟೆ ಪಾತಿರೋದು ಎಂಗು ಇಂಗ್ಲಿಷ್ ಪಾತಿರ್ಲಿ ಇಂಗ್ಲಿಷ್ ರಿಪ್ಲೈ ಆಗ್ತದೆ ಪ್ರಮಿತ್ ಶೆಟ್ಟಿ ಹಾಯ್ ಅಕ್ಕ ಅಣ್ಣ ಹೆಲೋ ಸರಿತಾ ಲೋಕು ಅಂತ ಹಿಡಿದು ಮುನ್ನು ಪವಿತ್ರ ಹೆಸರು ಯಾನ್ಲ ಹುಷಾರುಲ್ಲೆ ಒಣಸಾಂಡಿ ಒನಸಾತುಜಿ ಸರಿತಲ್ಲೊಬ್ಬ ಸೂಪರ್ಗೆ ಥ್ಯಾಂಕ್ ಯು ಮರ್ಯಾಡಿಸೋದ ನಿಗುಲ್ ಎಂಚೋಲ್ಲರ್ ಎಂಗುಲ್ ಸೂಪರ್ ಈರೆಂಚೋಲ್ಲರ್ ರಕ್ಷ ಶೆಟ್ಟಿ ಎಲ್ಲೆಡೆ ತಿಂಚಿ ವೆಜ್ಜಾ ನೋ ಯಾನಂತೂ ಏನಡ್ದಾಪ ಜೌಪುರ ಬಕ್ಕದಾಗಲ ಹೆಂಗೆ ಗೊತ್ತುಜ್ಜಿ ಯಾನ್ ಎಕ್ಕಡೆ ತಿಂಚಿ ಕಮೆಂಟ್ ಮಾಡು ನಿಕ್ಕಲೆ ಕುಡ್ಲಾಗ ಬರ್ರೆ ಇಜ್ಜ ದಸರಾಗೆ ಬಂದ ಅವು ಪೋಂದೆ ಇಜ್ಜಿ ಕಮೆಂಟ್ ಅವು ದಾನೆ ಹೆಂಗಲ್ಲ ಬಪ್ಪನ ಕುಡ್ಲಾಗಲ್ಲ ಪೋರೆ ಇಜ್ಜ ಅಂದ ಐಕೆ ಬರ್ಬುಜು ಅಯ್ಯೋ ದೇವರೇ ಗೊತ್ತುಜ್ಜಿ ಸಿಸ್ ತೂಗೋಡು ಏನಂದು ಶೆಟ್ಟಿ ಲಾಗ್ಸ್ ಹಾಯ್ ಹಲೋ ಒಬ್ಬ ಭಯಂಕರ ಮಾರ ಎಂಕಲ್ ನಾವು ಓಜಿ ಸಬ್ಸ್ಕ್ರೈಬರ್ಸ್ ನಗಲು ದಾನಿ ಮಾರ ಸೇಮ್ ಪಿಂಚ್ ಆತಿ ರಡ್ಡು ಜನಲ ಫಸ್ಟ್ ಕಮೆಂಟ್ ಸೆಕೆಂಡ್ ಕಮೆಂಟ್ ತಗಲು ಹಿಂದಿ ಟುಂಡು ದಾದ ಹಿಂದಿ ಟುಂಡು ಅವು ಇದು ಸೆಟ್ಟಿಂಗ್ ಇಡ್ಬೋದು ಒಂದು ಮಲ್ಪೊಡಿ ಅವು ಅದಾಗ ಅಂಚ ಬರ್ಪುಣ ಅಂದು ಇಜ್ಜಿ ಹಿಂದಿ ಬರ್ಪುಜಿ ಅವು ಸಬ್ ಟೈಟಲ್ಸ್ ಹಿಂದಿ ಬರ್ಪು ಕೆಲವರ ಶಮಿಕಾ ಶೆಟ್ಟಿ ಹಾಯ್ ಅಣ್ಣ ಅಕ್ಕ ದೀಪಕ್ ಅಣ್ಣ ಎಂಚೋಲ್ಲಿರ್ಗೆ ದೀಪಕ್ ಅಣ್ಣ ಹುಷಾರುಲ್ಲಿರ್ಗೆ ದೀಪಕ್ ಅಣ್ಣ ಇಜ್ಜಿ ಕೋಡಾಯಗ ಶೀತ ಸ್ಟಾರ್ಟ್ ಹಾಯ್ ಶಮಿತಾ ಬೊಕ್ಕ ಕೋಡಾಯ ಕಾಲೇಜ್ ಸ್ಟಾರ್ಟ್ ಆಗ್ತೀನಿ ಸ್ಟಾರ್ಟ್ ಪನ್ನಾಗ ಕೋಡ ಐಡಿ ಕಾರ್ಡ್ ಮಲ್ಪರೆ ಮಾತಿತ್ತು ನನ್ನ ಎಲ್ಲೆಡಿ ಬೊಕ್ಕ ಸ್ಟಾರ್ಟ್ ಅಂದಾಯ ಪುಷ್ಪ ದೇವಾಡಿಗ ಹಾಯ್ ಬ್ರೋ ಹಾಯ್ ಸಿಸ್ ಯಕ್ಷಿತ್ ತೇವ್ಕಾಡ್ ಹಾಯ್ ಬ್ರೋ ಯಕ್ಷಿತ್ ತೇವ್ಕಾಡ್ ಎಂಚೋಲ್ಲರ್ ಸೂಪರ್ ಈರೆಂಚೋಲ್ಲರ್ ಅಜಯ್ ಡಿ ಸಿಲ್ವಾ ಹೇ ಬ್ರೋ ಹಾಯ್ ಬ್ರೋ ನಿಖಲ್ ನಾವು ರೀಲ್ ಶೋಕ್ ಆತನಿ ಮಚ್ಲಿ ಸಾಫ್ ಕುಡ್ಲಾ ಥ್ಯಾಂಕ್ ಯು ಮಚ್ಲಿ ಸಾಫ್ ಕುಡ್ಲಾ ರಕ್ಷ ಶೆಟ್ಟಿ ಇರೆಗ್ ಅತ್ತು ಅಪುರಕ್ಕೆ ಬಿಲ್ಕುಲ್ ಒಂದು ಕರೆಕ್ಟ್ ಪಾಯಿಂಟ್ ಅವು ಯಾನಾಡ್ಲ ಬರತ್ತ ಮಟ್ಟ ಕುಲ್ಲೆ ಹಾಲು ಕುಲ್ಲ ಅಜಯ್ ಡಿ ಸಿಲ್ವಾ ಹೆಲೋ ಬ್ರೋ ಮರ್ಯಾ ಡಿಸೌಜಾ ಎಂಕುಲು ಹುಷಾರುಲ್ಲ ಅಂದೆ ಓಕೆ ಸಿಸ್ ಓಕೆ ಕುಶಲಾಕ್ಷಿ KBK ಹಾಯ್ ನಿಖಲ್ನ ಮಲ್ಲ ಫ್ಯಾನ್ ಜೀವಿತ ಪಂದು ಉಲ್ಲಲ್ ಎನ್ನ ಮೆಗ್ದಿ ಹಾಲು ಕೋಡಿ ಕಾರ್ಡ್ ಉಲ್ಲಲ್ ನಿಖಲ್ನ ಮೀಟ ಆಯರೆ ನಿಖಲಿನತ್ ಕಿನ್ನಿಲೆಯಲ್ಲಿ ಮೀಟ ಆಯರೆ ಎಂಗಲ್ನತ್ತ ಒಣ್ಣೆಯಾನ್ ಮೀಟ ಆಪುಚಿ ಆವಡಿ ಎಂಗಲ್ನ ಟಿನ್ಸ್ಟಾಡ್ ಉಲ್ಲೆರಾರ್ ಕೀರ್ತಿ ಅಪುರಕ್ಕ ಥೈರಾಯ್ಡ್ ಆ್ಯಂಡ್ ವೆರಿಕೋಸ್ ವೇನ್ಸ್ ಎಂಚ ಉಂಡು ನಮ್ಮನ ನೆಕ್ ಪೇನ್ ಎಂಚ ಉಂಡು ಬ್ರದರ್ ಕೀರ್ತಿ ಥೈರಾಯ್ಡ್ ಟೆಸ್ಟ್ ಬಂದಿಜಿ ವೆರಿಕೋಸ್ ವೇನ್ ಇತ್ತೆ ಶುರುವಾತನು ಕೂಡ ಬೇನೆ ಇನಿ ಶುರುವಾತನು ಇನಿ ಕೂಡ ಶುರುವಾತನಲ್ಲಿ ಬೇನೆ ಬೇರೆ ಬರುತ್ತೆ ನೈಟ್ ಅಮ್ಮನಲ್ಲ ಕೇಕಿಲ್ ಬೇನೆ ಅಂತ ಕಮ್ಮಿ ಉಂಡು ಕೆಲವರು ಬರ್ಕೊಂಡ್ರೆ ಜೋರು ಉಂಡು ಶೆಟ್ಟಿ ವ್ಲಾಗ್ಸ್ ಅಮ್ಮಡ ಹಾಯ್ ಪನ್ಪಲ್ಲಿ ಅಮ್ಮ ಅಮ್ಮ ಒಂದೊಂದುಲ್ಲೇರು ಹಾಯ್ ಪಂಡೇರು
ಸೌಜನ್ಯ ಶ್ರಾವ್ಯ ಪೂಜಾರಿ ಹಾಯ್ ಹಾಯ್ ನಮಸ್ಕಾರ. ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಪನ ಹಾಯ್ ಅಪೂರ್ವಕ್ಕ, ಹೌ ಆರ್ ಯು? ಹಾಯ್, ಐ ಆಮ್ ಫೈನ್. ಹೌ ಆರ್ ಯು? ಪವಿತ್ರ ಹೆಸರಾವ್ ಜೋಕುಲು ಅವಳು ದಾದ ಮಲ್ಪುಣು ಜೋಕುಲು ಅವಳು ಉಣ್ಪುಣು. ಉನ್ಪಿನಿ. ಹಾಯ್ ಬ್ರೋ, ಹಾಯ್ ಸಿಸ್ಟರ್, ಏನ್ ಚೌಲರ್ ಎಂಕುಲ್ ಸೂಪರ್ ಈರೇನ್ ಚೌಲರ್ ಇಲ್ಲ ಪನ ಬ್ರೋ, ಹಾಯ್ ಪನ. ಈರೇನ್ ಚೆಲ್ಲರ್. ಅರುಣಾ ಶೆಟ್ಟಿ ಡೂ ಪ್ರ್ಯಾಂಕ್ ವಿತ್ ಅಪೂರ್ವಕ್ಕ. ಎಸ್ ಐ ವಿಲ್. ಮಲ್ಪಗ ಸೂನ್ ಲಾಗ್ ಇಸ್ ಕಮಿಂಗ್ ಸೂನ್. ಸಂಗೀತ ಕುಲಾಲ್ ಹಾಯ್ ಹಾಯ್. ಸುಜ್ಜೋ ಸಂಗೀತ ಫಸ್ಟ್ಗೆ ಮೀನು ಫ್ರೈ ಮಲ್ಪು ನೋಡಿತ್ತೆ ಅಂಡ ಮಸ್ತ್ ಇತ್ತು ಮೀನು, ಸೊ ಐಕ್ ಸಾರು ಮಲ್ತೀನಿ. ಓ ಅವು ಎಡ್ಡೆ ಒಣ ಸಾಂಡಿದ ಸ್ಪೆಷಲ್, ಒಣ ಸಾತುಜಿ ಸ್ಪೆಷಲ್ ಬಂಗುಡೆ ಸಾರು. ಸುದಿ ಲಾಕ್ಸ್ ಹಾಯ್ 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 ಹಾಯ್. ಅರುಣಾ ಶೆಟ್ಟಿ ಅಮ್ಮ ಇಂಚೊಲ್ದಿರು. ಅಮ್ಮ ಹುಷಾರಲ್ಲಿರು. ವೆನ್ ಇಸ್ ಅಪೂರ್ವಕ್ಕಸ್ ಬರ್ತ್ಡೇ? ಆಗಸ್ಟ್ 7. ಸುಜಾತಾ 9. ಸುಜಾತ 9 ಹಾಯ್ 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 ಹಾಯ್. ಬಲೆ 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 ಬೇಗ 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 ಕ್ಲೋಸ್ ಆಪುಣಿತ್ತೆ. ತನು ಹಾಯ್ ಹಾಯ್ ತನು. ಧನುನ ಕೆಪ್ಪಿ ಹೊಡಿಬೋದು ನನಗೆ ಗೊತ್ತಿಜ್ಜಿ ನೀ ಮಾಯ್ಕ ಆತದು. ಧನುಲ ಇಜ್ಜಿಯಾ? ಧನು ಹೊಡಿಯೋತಿ ಧನು ಗ್ರೂಪ್ ಮೆಸೇಜ್ ಮಾಡಿ ಧನು ಓಲ್ಲ ಮೆಗೆ. ತುಷಾರ್ ಬಜ್ಪೆ ಹಾಯ್ ಅಣ್ಣ ಎಂಚೋಲರು ಅಕ್ಕಲ ಎಂಚೋಲರು. ವೇರಿ ಸಾರುಷಿ ಅಲ್ಲಿ ಮೂಲ ಆಯುಷುಲ್ಲೋಲು ಅಂಚಿಡು ಆರುಷಿ ಗುಣಸ್ಮಲ್ಲು ದೊಡ್ಡ ನಟ್ಟುಗು ಹೆಂಗು ಸೂಪರ್ ಈರೆಂಚೋಲರು. ಶೈಲೇಶ್ ಮಡಿವಾಳ್ ಈ ರೀತ್ಯ ಜಿಮ್ಗೆ ಪೋಪರ ಇಜ್ಜೆ ಯಾನ್ ಜಿಮ್ ಪೋಂದೆ ಬರ ಬಚ್ಚಿದೆ ತೋಜೇರಿಗೆ ತುಲೆ ಏ ಸಪುರ ತುಲೆ ಅಂತ ಆಲ್ತೋರ ಪೋಯಿಲಿ ಯಾನ್ ಸಪುರ ಮತ್ತೆ ಅದಲ್ಲ ಮಲ್ಲೆ ಜಿಮ್ ಪೋಂದೆ 2 ತಿಂಗಳು ಗೈಸ್. ಯಾನ್ ಗುಜರಾತ್ ಪೋಯೈತೆ, ಗುಜರಾತ್ ಪೋಯ್ ಬಗ್ಗೆ ಯಾನ್ ಜಿಮ್ ಪೋತುಜಿ. ದ ಸ್ಪೀಡ್ ಫೀಟ್ ಹಾಯ್ ಹಾಯ್. ಸುಯತನೈ ಫ್ರಮ್ ಶಿರೋ ಮಂಚಕಲ್. ಸಂದೇಶ್ ಮಯ್ಯ ಹಾಯ್ ಅಣ್ಣ ಹಾಯ್ ಹಾಯ್ ಬ್ರದರ್. ದೀಪಕ್ ಇತ್ತೆ ಪೋಯಿನತಿ ಆಯ್ನ ಒಂಜಿ 1 ಇಯರ್ ಆಗಿ ಆಯ್ನ ಕಾಲೇಜ್ ಉಂಡು ಐಡ್ ಬಕ್ಕ ಬೇರೆ ದಿಕ್ಕುಂಡು ಬೇರೆ ದಿಕ್ಕದ ಬಕ್ಕ ತುಕ ಏಪಾರ್ಪೆ ಅಂತ. 2-3 years ಆಯ್ಬೇಕು ಬರ್ಲಿ. ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗಳೂರು ದಾನೆಯನ್ನ ಮೆಸೇಜ್ ತೂತಿಜಾರು ನೋಡು. ಪೆಟ್ಸ್ ಫ್ಯಾಂಟಸಿ ಹಾಯ್ ಹಾಯ್ ಯಾವ ಜನ ಹಾಯ್ ಸಾರಿ ಹಾಯ್ ಹಾಯ್ ಮಿಸ್ ಅಂಡ ಸಾರಿ. ಮುನ್ನಾಡಿ ಮುನ್ನ ಓಹೋ ಓಹೋ ಒರ್ಮಗ 5 ನಿಮಿಷ ಉಪ್ಪುನಗ ಪೋಲಿಯತ್ತ ಯಾನಿತ್ಯ ಪೋಪೆತ್ತ ಬಾಲೆ ಗುನ್ಪಾರಂಡತ್ತ. ಸುರೇಂದ್ರ ಪೂರ್ಣಿಮಾ ಹೇ ಅಣ್ಣ ಅಕ್ಕ ಹಾಯ್. ನಿಶ್ಮಿತಾ ಅಮೀನ್ ಹಾಯ್ ಹಾಯ್. ಅಮ್ಮ ದೇವರೇ ಕನ್ನಡ ಕನ್ನಡ ನಿಶ್ಮಿತಾ ಅಮೀನ್ ಹಾಯ್ ಹಾಯ್. ಇನಿ ದೂರಲ ಪೋತು ಜರ ಇನಿ ಎಂಗುಲು ಕಾಪು ಹೋಯ್ತು ಅಂಚಾದ ಬನ್ನಗ ಲೇಟ್ ಆಂಡು. ತುಳುವೇರ್ನ ಅಟಿಲ್ ಹಾಯ್ ಹಾಯ್. ನಿಜಾಂಶ ಏ ಎಂತ ನೀವು ಹೀಗೆಲ್ಲ ಮಾತಾಡೋದು, ಎಂತ ಮಾತಾಡಿದ್ವಿ ನಾವು? ಹಾಯ್ ಅಣ್ಣ ಅತ್ತಿಗೆ ಕಿನ್ನಿಲೇಗ್ ಹಗ್ ಹಾಯ್ ಹಾಯ್. ಅಲ್ಲೇ ಹಗ್ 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 ಅಲ್ಲಿ ಉಣಸ್ ಮಾಡ್ತೀನ. ನಿಜಾಂಶ ತಪ್ಪಲ್ವ ಎಂತ ಮಾರೆ ತಪ್ಪು? ಮುನ್ನಾಡಿ ಮುನ್ನ ಏರನ್ನು ಗೊತ್ತಾಂಡ ಏರನ್ನು ಗೊತ್ತಾತು ಜೇರಣ್ಣ. ಹರ್ಷಿತಾ ಈರ್ನ ಮುರಣಿದ ಲೈವ್ ಇಪ್ಪನಾಗ ಎನ್ನ ಎಕ್ಸಾಮ್ ಸ್ಟಾರ್ಟ್ ಆದ ನನ್ನಲ ಎಕ್ಸಾಮ್ ಮುಗಿದು ಜಣ್ಣ ಅಂದ ಏಪ ಮುಗಿಯರೇಪ ಇರ್ನ ಎಕ್ಸಾಮು ಆಂಡಲ ಇದು ಲೈವ್ ಬರಂದುಲ್ಲ ಮಾರೆ ಎಕ್ಸಾಮ್ ಓದಿಲಿ. ಅಮ್ಮ ಓಲ್ಲೇರು ಅಮ್ಮ ಕೈದೇಕರೆ ಪೋಯರು ಬಟ್ಟಲು ಮತ್ತೊಂದು. ನಿಜಾಂಶ ಹಾಗೆ ಹೇಳಬಾರದಿತ್ತು. ಹೌದು ಹಾಗೆ ಹೇಳಬಾರದಿತ್ತು, ಆದ್ರೆ ಏನು ಮಾಡುದು ಹೇಳಿ ಆಗಿದೆ. ಇನ್ನು ಹಿಂದೆ ತೆಗೆದುಕೊಳ್ಳೋಕೆ ಆಗುದಿಲ್ಲ. ಏನೇ ಗೊತ್ತು ಏನಂದ ಹೆಂಗ್ ಗೊತ್ತು. ಹರ್ಷಿತಾ ಕುಲಾಲ್ ಹಾಯ್ ಹಾಯ್. ಧನು ಗೇಮಿಂಗ್ ಅಲ್ಲ ಮತ್ತೆ ನಮ್ಮ ಕ್ರಿಶ್. ಹಲೋ ಗಾಯ್ಸ್.
ಹಾಗೆ ಮುಗ್ಗಿಯರೆ ವೆನಸ್ಡೇ ಹರ್ಷಿತಾ ಅಂದೆ. ಓಕೆ ಓಕೆ ಎಡ್ಡೆ ಮಲ್ತು ಬರಲಿ ಎಕ್ಸಾಮು ಫಸ್ಟ್ ಕ್ಲಾಸ್ ಬಲೀರು ಡಿಸ್ಟಿಂಕ್ಷನ್ ಬಲಿ. ನಿಜಾಂಶ, ನಾವು ಅಭಿಮಾನಿಗಳು ಪ್ರೀತಿಯಿಂದ ಬಂದು ಲೈವ್ ನೋಡುವಾಗ ಹೇಗೆ ಹೋಗುದು ಅಂತ ಹೇಳಿದರೆ ಬೇಜಾರಾಗುವುದಿಲ್ವಾ? ಅಯ್ಯೋ ತಪ್ಪಾಯ್ತು ಕ್ಷಮಿಸಿ. ಅಯ್ಯೋ ತಪ್ಪಾಯಿತು ಕ್ಷಮಿಸಿ. ಆದರೆ ನಾವು ಒಂದು ಎಂತ ಒಂದು ದಿನ ಹತ್ತು ಸ್ವಲ್ಪ ಹೊತ್ತಿನಲ್ಲಿ ಹೋಗಲೇಬೇಕಲ್ವಾ? ಒಂದಕ್ಕೆ ರಕ್ಷಿತಾ ಮೇಡವತ್ತಿ ಲಕ್ಕಣ್ ಮಾರವರನ್ನೇ ಕನ್ನಡ ಮಾತಿರ. ಅದ್ಯುತೀಶ್ ಶೆಟ್ಟಿ ಹಾಯ್. ಹಾಯ್. ಅಭಿ ಎಂಕಲ್ನ ಅಭಿಯಾ? ಮೊನ್ನೆ ಅಭಿ ಯಾರವೇ ಪಂಡೆ. ಹಾಯ್ ಅಭಿ. ಹಾಯ್ ಮಾಮಾ. ಸುಜ್ಜೋತ್ ಸಂಗೀತ ಅಮ್ಮನ ದಾನಿ ಬಾರಿ ಸೈಲೆಂಟ್ ಉಳ್ಳಿ ರಿಜಿನ ಫುಲ್ಲು ಜೋಶ್ ಉಪ್ಪೇರಿ ಅಂದಿನಿ ಸೈಲೆಂಟ್ ಉಳ್ಳಿರಾರು ಅರ್ನ ಎಕಡೆ ಜತ್ತಿತ್ತೀರಾರು ಅಂಚತೆ ಸೈಲೆಂಟ್ ಉಳ್ಳಿರಾರು ಜತ್ತಲಾಕಿನತೆ ಅಂಚ ಅವೇನವು ಕಾರಡು ಪುರ ಪಡಂದು ನಂಗಿ ಪುರ ಗೋಲ್ದಂಗಿ ಪುರ ಕಲೆ ಮಲ್ತತೆ ಇಲ್ಲ ಬಣ್ಣ ಸುರೇಂದ್ರ ಪೂರ್ಣಿಮಾ ನಿಗಲ ಲಾಕ್ಸ್ ಪುರ ಸೂಪರ್ ಆಪಣ ಅಂದೆ. ಥ್ಯಾಂಕ್ ಯು ಸುರೇಂದ್ರ ಪೂರ್ಣಿಮಾ. ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗಳೂರು ಧನುಬತ್ತಿ ಧನುಬತ್ತಿ ನೆರ್ಪೇರಿತ್ತಾಗುಲು ಧನುಬತ್ತಿ ಕೊಲ್ಲೆ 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 ಎಂಗ್ ಬೋಡಿ ಅಣ್ಣ ಮಗಲು ಎಂಗ್ ಬೋಡಪ್ಪ ಅಮ್ಮ ಬರ್ಚಿಗೆಲ್ಲ ಬುಲ್ಪ ಪ್ರ್ಯಾಂಕ್ ಮಾಡಿದ್ದು ಆಯ್ತಾ? ಇಲ್ಲ ಪ್ರ್ಯಾಂಕ್ ಮಾಡ್ಬೇಕಂತ ಇದ್ದೇವೆ, ಇನ್ನು ನೋಡ್ಬೇಕು ಎಂತ ಆಗ್ತದಂತ. ಋತು ಹಾಯ್ ಬ್ರೋ ಆ್ಯಂಡ್ ಸಿಸ್. ಹಾಯ್ ಸಿಸ್. ಶರತ್ ಕುಮಾರ್ ಹಾಯ್. ವಿವೇಕ್ ನಮ್ಮ ಬಿಲ್ಡರ್ ಹತ್ತಿರ ಹಾಯ್. ಶರತ್ ಕುಮಾರ್ ಹೌ ಆರ್ ಯು? ಎಂಗುಲ್ ಸೂಪರ್ ಈರೆಂಚೋಲರು ಅಮ್ಮ ಎಂಚೋಲ್ಲರು ಅಮ್ಮ ಸೂಪರ್ ಯೇ. ಪೆಟ್ಸ್ ಫ್ಯಾಂಟಸಿ ಬ್ಯಾಂಗಳೂರು ಧನು ಗೇಮಿಂಗ್ ತೆಲ್ತೊಂದುಲ್ಲಿ ಅದನ್ನು ಗೊತ್ತುಜ್ಜಿ ನಿಖಲ್ನ ಪ್ರಾಂಕ್ ಮಾಡಿ. ನಿಶಾ ಜೋಸ್ನಾ ಹಾಯ್ ನಿಶಾ. ಹೆಲೋ. ನಿಖಲ್ನ ಪ್ರಾಂಕ್ ಮಂತೀನಿ ಬನ್ನಿ ಅಂಚನಾ ಇದು ಸರ್ಲ ರೀ ಪ್ರಾಂಕ್ ಮಲ್ಪನೆ ಹೆಂಗಲೇ ಎಂತ ಪ್ಲಾನ್ ಮಲ್ಲ ಏನಲ್ಲ ಅಪ್ಪ ಅಂಜ వచ్చిన ಇರು ಹೆಂಗ್ ಗೊರ್ದು వచ్చిన ಇರು ಪಾಪ ಕೊಲ್ಲೆ ಮಗ ಪಾಪ ಗಿಚ್ಚು ಮಗ ಕೊರಿಯಾ ಸಮ ಪೋಟಿ ನಬರ್ಚಿಂಗ ಆಯೋ ನಿಜಾಂಶ ಯಾನು ಏರು ಪಂದ ಗೊತ್ತಾಯ್ಜ ಅಣ್ಣ ಏರು ಮಾರ ಗೊತ್ತಾಯ್ಜಿ ಈರು ಪುದರ್ ಚೇಂಜ್ ಮಾಡ್ತು ಬರಬತ್ತ ನಿಂಗೆ ಗೊತ್ತಾಪಡ ಅಂದ ವನಿತಾ ಹರೀಶ್ ನಾಯಕ್ ಸೂಪರ್ ಅಮ್ಮ. ಥ್ಯಾಂಕ್ ಯು ಕುದರತ್ ಐಡಿ ಚೇಂಜ್ ನಿಜಾಂಶ ಅಂದೆ. ಓಕೆ ಏನು ಮಲ್ಲೆ ಗೊತ್ತಾಯ್ತು ಇಂಕ್. ವಿಜಯ ವಿಜು ಹಾಯ್ ಅಣ್ಣ ಹಾಯ್ ಸಿಸ್. ಶ್ರವಣ್ ಅಣ್ಣನ ಫೋಟೋ ಬಾರಿ ಶೋಕ್ ಬೈದಿನಿ ಧನು ಗೇಮಿಂಗ್ ಗಾಯ್ಸ್ ಎನ್ನ ಬರ ಫೋಟೋ ಏರ್ ತೂತು ಜರ್ಪೋಲೆ ತೂಲೆ ಬಾರಿ ಶೋಕ್ ಬೈದಿನಿ ನಾನು ಮಸ್ತ್ ಸ್ಲಿಮ್ ಬೈದೆ ಇನ್ಸ್ಟಾಡ್ ಬತ್ತುಲೆ ಗಾಯ್ಸ್ ಇನ್ಸ್ಟಾಡ್ ನಮ್ಮ ಫೋಟೋ ಪಾಡ್ದ. ವಿಜಯ ವಿಜು ದೀಪಕ್ ಕಣ್ಣೆ ಎಂಚೋಲೆರ ಸೂಪರ್ ಒಳ್ಳೆ. ನವಿತಾ ಒಂದು ಸಿತಾ ತಮ್ಗೆ. ನವಿತಾ ಫೆರ್ನಾಂಡಿಸ್ ಹಾಯ್ ಬ್ರದರ್ ಆ್ಯಂಡ್ ಸಿಸ್. ಹಾಯ್ ಸಿಸ್. ನಿಜಾಂಶ ತುಳು ಟಾಕ್ಸ್ ವಾಹ್ ನಮ್ಮ ಸಾತ್ವಿಕ್ ಬಾಯ್ಯ. ತುಳು ಟಾಕ್ಸ್ ನಮ್ಮ ಸಾತ್ವಿಕರಿ. ನಿಜಾಂಶ ತುಳು ಟಾಕ್ಸ್ ಅನ್ನೋದು. ಮಚ್ಲೀಸ್ ಆಫ್ ಕುಡ್ಲ ಅಪ್ಪು ಅರ್ಜೆಂಟ್ ಅದು ಇತ್ತೇನೆ ಒಂಜಿ ಗಿಫ್ಟ್ ಅಪೂರ್ವಕ ಕೊರಡು ಪಂಡ ದಾದ ಕೊರ್ಪಾರಿ ಅರ್ಜೆಂಟ್ ಆಯ್ತಾ ಅಪ್ಪ ಒಂಜಿ ಗಿಫ್ಟ್ ಕೊರ್ಪಿ ಪಂಡ ಏನಂಜಿ ದಾದ ಕೊರಲಿ ಅಪೂರ್ವ ಅರ್ಜೆಂಟ್ ಇತ್ತೇನೆ ಕೊರಡಾ ಇತ್ತೇನೆ ದಾಲ ಇತ್ತೇನೆ ಕಿಸ್ ಕೊರಲಿ ಆತಿ ಮಗ ದಾಲ ಕೊರ್ರೆ ಅತ್ತೆ ಮಗ ಅತ್ತು ಈರ್ನ ಮಂಡೆ ಏರಿ ಒಂದು ತುಳು ಟಾಕ್ಸ್ ನಮ್ಮ ತುಳು ಟಾಕ್ಸ್ ಏರ್ಲಿ ಇರ್ಬೇತೆ ಏರಿಯಪ್ಪ ಹೆಂಗ್ ಗೊತ್ತೇ ಹೊಂದಿ ಜೀವಿತ ಹೆಂಗ್ ಗೊತ್ತುಂಡು ಜೀವಿತವು ಜೀವಿತನಾ ಜೀವಿತ ತುಳು ಟಾಕ್ಸ್ ನೆಂಚಿನ ಹಾಯ್ ಜೀವಿತ ಸಾರಿ
ಗೊತ್ತಾಯ್ತು ಇಂಕ್ ನಿಶಾ ಪೂಜಾರಿ ಹೇ ಕಪಲ್ಸ್ ಆಫ್ ಉಡುಪಿ ಹಾಯ್ ಹಾಯ್ ನಿಶಾ ಯಾನಿ ಜೀವಿತ ಗೊತ್ತಾಂಡಿ ಗೊತ್ತಾಂಡು ಧನು ಗೇಮಿಂಗ್ ಪೆಟ್ಟುಕೊರೋಡಿಗೆ ಅಪುರ ನಿಕ್ಕಿತ ಅರ್ಜೆಂಟ್ ಪೆಟ್ಟುಕೊರೋಡಿಗೆ ಗಿಫ್ಟ್ ಪೆಟ್ಟು ಕೆಪ್ಪಿಕೊರೋಡಿ ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗ್ಳೂರ್ ಕಮೆಂಟ್ ಮಿಸ್ ಮಲ್ತಾರೆ ಎನ್ನ ಸುಜ್ಜೋ ಸಂಗೀತ ಇಜ್ಜಿಯೇ ಕಮೆಂಟ್ ನಿಗೆಲ್ಲ ತೋಜ್ಜಿ ಕೆಲವರ ಸಾರಿ ಐಕ್ ಯಾನು ಮಿಸ್ ಮಲ್ಪುಜಿ ಏನಲ್ಲ ಕಮೆಂಟ್ ಅಂಚವಲ್ಲ ಅಪ್ರೂಪಗು ಹಿಂಗಲ್ಲ ಆಯ್ದುಲೆ ಹಿಂಗಲ್ಲ ಆಯು ದಾರ್ ಮಗಿರ ಅಪ್ಪ ಚಿನಿ ಓ ಚಿನಿ ಅಪ್ಪ ಅಲ್ಲೇನಿದ್ದೆ ಅನ್ನದೆ ಒಲ ಮೆಲ್ಲ ಮೆಲ್ಲ ಅಪ್ಪ ಪಿಲಿ ಎಂಚ ನಾನು ಪಿಲಿ ಡಡ್ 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 ಎನ್ನ ಅಕೌಂಟ್ ನಿಗಲೆ ಕಮೆಂಟ್ ಪೋನಿಜ್ಜಿ ಐಕ್ ನೆಟ್ ಬರ್ತೀನ ಅಂದೆ ಓಕೆ ಥ್ಯಾಂಕ್ ಯು ಸಿಸ್ ಯೂಟ್ಯೂಬ್ ಚಾನಲ್ ಈ ಲೈವ್ ದ ಟೈಟಲ್ ಪಾಡ್ಲೆ ಬೊಕ್ಕ ಲೈವ್ ಬರ್ತದೆ ಎಂಗಲೆಗೆ ನೆರಿಯರೆ ಬಂದು ಎಡ್ಡೆ ವ್ಯೂಸ್ ಪೋಪುಂಡು ಈ ಲೈವ್ ದ ಟೈಟಲ್ ಪಾಡ್ಲೆ ಬೊಕ್ಕ ಲೈವ್ ಬರ್ತದೆ ಎಂಗಲೆಗೆ ನೆರಿಯರೆ ಬಂದು ಎಡ್ಡೆ ಅಂಚನ ಓಕೆ ಎನ್ನ ಇಂಪಾರ್ಟೆಂಟ್ ಕಮೆಂಟ್ ಮಿಸ್ ಮಲ್ತಾರು ಎಂಕ್ ಬೈದಿನ ಇಜ್ಜಿ ಕಮೆಂಟ್ ಸೀರಿಯಸ್ಲಿ ಅವು ಕಮೆಂಟ್ ಬರ್ಪುಜಿ ಕೆಲವರು ಯಾಕಡೆ ಆರ್ಲ ಪಂಡೇರು ಅತ್ತಿಗೆ ಕಿನ್ನಿಲೆಗೆ ಹಗ್ಗನ್ ಪಂಡಲ್ ಐದು ಬೊಕ್ಕ ಇನ್ನ ಕಮೆಂಟ್ ಬೈಜ್ಜಿ ಎಂಕಲ್ ನೆಟ್ ಬೈಜ್ಜಿ ಸಾರಿ ಎಂಗಲ ನಾವು ಬರ್ಪುಜ ದಾನ್ ಗೊತ್ತುಜ ಕೆಲವರ ಮಿಸ್ ಆವೊಂದುಂಡಲ್ಲ ಇತ್ಯಾರ ಜೀವಿತಲ ಆರು ಪಾಪ ಬೇತೆ ಹಾಕೊಂಡು ಬರ್ತೀರು ಕಮೆಂಟ್ ಪಾಡ್ರೆ ತೇಜಸ್ವಿನಿ ಕುಲಾಲ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಅದೇ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ಬನ್ ಹಾಯ್ ನಿಜಾಂಶ ಅತ್ತಕ್ಕ ಅದತ್ತಕ್ಕ ಅದನ್ನ ಅತ್ತಕ್ಕ ಬಂಡಿ ನಾನು ಈನ ಜೀವಿತಕ್ಕನ ಎಂಚ ಗುರ್ತಾ ಯಾನ್ ಜೀವಿತಕ್ಕ ಎಂಚ ಗುರ್ತಾ ಜೀವಿತ ಆ್ಯಕ್ಚುಲಿ ಎಂಕನ ಲಾಗ್ ತಗೊಂಡಿತ್ತೀರಿ ಅಂದ್ ಆರು ಕಮೆಂಟ್ ಮಾಡಿಯರಿ ಅದಕ್ಕೆ ಎಂಕುಲು ತುಯ್ಯ ಬಕ್ಕ ಆರ್ನಲ ಲಾಗ್ ಎಂಗಲೆ ಮಸ್ತ್ ಇಷ್ಟ ಅಂಡು ಎಂಕುಲು ಆರು ಲಾಗ್ ತಗೊಂತ ಆರು ಎಂಕನ ಲಾಗ್ ತಗೊಂತೀರಿ ಐದು ಬಕ್ಕ ಆರ್ನ ಕೆಲವು ಕಮೆಂಟ್ ಇತ್ತನು ಬಾರಿ ಖುಷಿ ಆಂಡ್ ಮಸ್ತ್ ಪನ ಆರು ಏಪಲ ಬಯ್ಯ ಬತ್ತದ ಇಂಚ ಸ್ಯಾಡ್ ಆದ ಉಪ್ಪುನಾಗ ಏನಲ್ಲ ಲೋ ಫೀಲ್ ಮಾಡ್ತಂದು ಉಪ್ಪುನಾಗ ನಮ್ಮ ವೀಡಿಯೋದ ಒಂದು ಉಪ್ಪೇರಿಗೆ ಅದಕ್ಕೆ ಮಸ್ತ್ ಖುಷಿ ಆಪುನಿಗೆ ಅಂಚ ನಮಕ್ ಅವು ಕೇಂದ್ರ ಬಾರಿ ಖುಷಿ ಆಂಡಿ ಐದು ಬಕ್ಕ ನಮ್ಮಲ ಆರ ಲಾಗ್ ತಗೊಂಡು ಇನ್ಸ್ಟಾಡ್ ಪೂರ ಗುರ್ತಾದು ಬಕ್ಕ ಅಂಚ ಗುರ್ತಾ ನಮ್ಮ ಒಂಜಿ ಯೂಟ್ಯೂಬ್ ಕಮ್ಯುನಿಟಿ ಆತನತೆ ಅಂಚ ಅಪುರಕ್ಕ ಚೂರು ಇಂಚಿ ಕುಲ್ಲಿ ನಾನು ಗೆರ್ಪೇರ್ಗೆ ಪವಿತ್ರ ಹೆಸರು ಶ್ರವಣ್ ಬ್ರೋ ಒಂಜಿ ಸಾಂಗ್ ಪನ್ಲೆ ಯಾ ಪಂಡೆ ಎಕಡೆ ಸಾಂಗ್ ಕೇಳಲಿ ಜೀವಿತ ಒಂಜಿ ರಿಕ್ವೆಸ್ಟ್ ಮಾಡ್ತಾರೆ ಸಾಂಗ್ ಪಂಡೆ ಅನ್ ಯೂಟ್ಯೂಬ್ ಚಾನಲ್ ಹತ್ತಕ್ಕ ಬನ್ನಿ ಮಾರೈತಿ ಯೋಂಜಿ ಅವು ಬನ್ನಿ ಅವು ಯೂಟ್ಯೂಬ್ ಚಾನಲ್ ಹತ್ತಾರ ವಿಜಯ ಬಿಜು ಶ್ರವಣ್ ಬ್ರೋ ಸಾಂಗ್ ಪನ್ಲೆ ಬಾರಿ ಸಾಂಗ್ ಏನ ಡಿಮಾಂಡ್ ಮಾರ ಅತ್ಲಾಕ್ ಪನ್ಪೆನೆ ನಾನು ಸುಷ್ಮಿತಾ ಶೆಟ್ಟಿ ರಾಣಿ ಸ್ಲಾಗ್ ಹಾಯ್ ಅಕ್ಕ ಅಣ್ಣ ಹಾಯ್ ಸುಷ್ಮಿತಾ ಸುಜ್ಜು ಸಂಗೀತ ಯೂಟ್ಯೂಬ್ ದಾಗಲೇ ಪಾಸ್ ದರ್ಪೋಡು ಅಂದಿ ಪೋಯಿ ನಮ್ಮ ಉಗ್ರ ಹೋರಾಟ ಮಲ್ಪುಗ ನಿಜಾಂಶ ಲವ್ ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗ್ಳೂರ್ ಅವು ಜೀವಿತ ಕುತ್ತಾರ್ರಿ ಯಾರೇ ಜೀವಿತ ಕುತ್ತಾರ್ ಈ ಫೇಮಸ್ ಯೂಟ್ಯೂಬರ್ ಬಗ ಅಂಚೆ ನಮ್ಮ ನಿರೂಪಕಿ ಬಾರಿ ಫೇಮಸ್ ನಿರೂಪಕಿ ಎರಗಣದ ನಿರೂಪಣೆ ಮಲ್ಪರೆತ್ತನಾರೆ ಲೆಪ್ಪುಲೆ ಬರ್ಪೇರಾರು ವಿನ್ಯಾಸ್ ಶೆಟ್ಟಿ ಓ ಅಣ್ಣ ಲೈವ್ ಎಂಡಾನಾಗ ಒಂಜಿ ಸಾಂಗ್ ಎಂಡ್ ಆವುಡು ಪ್ಲೀಸ್ ಈ ಸಾಂಗ್ ಒಂಜಿ ಆಯ್ತು ಮಾರ ಏನು ಪಂಡ್ರೆ ಬಲ್ಲಿತ್ತ ನಾನು ವಾವಿ ಬನ್ಕ ನಿಗಲೇ ಸಾಂಗ್ ಬಂದಿದ್ದ ಅಪ್ಪ ಬುರುವಾರ ಹೆಂಗೊತ್ತುಜಿ ತೂಲೆ ನಾ ನೂಗರಜಿ ಅಪ್ಪ ನೂಗರಲ್ಲಿ ಅಕ್ಕ ಬೂರಲ್ ಮಗ ತಿತ್ತುವರೆ ಮಗ ತಿತ್ತುವರೆ ಗೆಪ್ಪೆ ಟೇಬಲ್ ಗೆಪ್ಪೆ ಲಡೆಯಲ್ಲಿ ಟೇಬಲ್ ಗೆಪ್ಪೆ ನೂಕರೆ ಬಲಿ ಮಾಡದ ಶೋ ಕಾಪು ನಿಜ ಅಂದೆ ವಾವಿ ಪನ್ಕ ನಿಗಲೆ ಒಂಜಿ ಸಾಂಗ್ ಬಂದ ನಿಗಲೆ ಸಾಂಗ್ ಪನ್ಕ ಒಂಜಿ ದಿನ ಮಿಸ್ ಮಲ್ಪರೆ ಆಪುಜಿ ನಿಗನ ಲಾಗ್ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಅಕ್ಕ ಅಣ್ಣ ಎಂಚೌಲರ್ ಯಾನ ಲೈವ್ ಇತ್ತೆ ಜಾಯಿನ್ ಆಯ್ನಿ ಅಂದ ಇರ್ ಬಾರಿ ಲೇಟ್ ಆಂಡಿ ಇವತ್ತಿನ
ಸೊಲ್ಮೆಲು ಅಣ್ಣ ಇದಕ್ಕೆ ಐಟಿ ಬ್ರೋ ಏನೇ ಸೊಲ್ಮೆಲಿ ವಿಜಯ್ ವಿಜು ಸಾಂಗ್ ಸೂಪರ್ ಪನ್ಪರ್ ಇತ್ತೆ ಆಡಿಷನ್ ಕೊರೋಡಂದುಲ್ಲ ಯಾನು ಸಾರಿಗಮಪಾಗ್ ಸಾರಿಗಮಪ ಲಿಟಲ್ ಚಾಮ್ಸ್ ಉನ್ನತ್ತೆ ಐಕ್ ಕೊರ್ಕಾನ್ ಪ್ರಾಯತ್ಸತೆ ಕಂಚ ಅವೇರಿಯ ಹೂ ಬನ್ನಿ ಬಿರಾಡು ಋತು ಎಂದ್ ಬ್ರೋ ಈರ್ನ ಸಾಂಗ್ ಶೋಕ್ ಆಪಣಂದೆ ಥ್ಯಾಂಕ್ ಯು ಸಿಸ್ ನಿಖಿತ್ ಶೆಟ್ಟಿ ಹಾಯ್ ಹಾಯ್ ಮಹೇಶ್ ಮಯ್ಯ ಬ್ರೋ ಬೀಚ್ಗೆ ಹೋಯಾರ ಇದಂತ ನಾಟಕ ಇದಂತ ಮಗ ಬೀಚ್ ಬಂದೆ ಈರ್ ಬತ್ತ ಜಾರ ಈರೋಡೆ ಎರಲ್ಲೇ ಸಂಪೈ ಮಲ್ಲೆ ಬೈಕ್ ಗೊತ್ತೊಂದು ಪೂರ ಸುದ್ದಿ ಮಲ್ಲೆ ತಾನು ಏನಡ ಆಯುಧ ಇಜ್ಜೆ ಇಜಿಂಡ ಉಗ್ರ ಹೋರಾಟ ಮಾಡಿದ್ರೆ ಇದಕ್ಕೆ ಆಯುಧ ಬರ್ಚಿ ಯಾನ್ಲತೆ ಬಲೆ ಪೊಯ್ ಉಗ್ರ ಹೋರಾಟ ಮಲ್ಪುಗ ಏನು ಮರ್ದು ಬರ್ತೀನಿ ಸರ ಸುಜಾತ 9 ಹಾಯ್ ಫ್ರಮ್ ಒಲ್ತಿಯ ಹಾಯ್ ಫ್ರಮ್ ಈರು ಒಲ್ತನ್ ಬಂದ್ರೆ ಬೋಂದುಲ್ಲ ರತ್ತು ಎಂಕಲೆ ಇಂಕೇನೊಂದುಲ್ಲ ಗೊತ್ತಾ ಒಂದಿಜ್ಜಿ ಸುಜಾತ 9 ವಿಜಯ ವಿಜು ಕೊರ್ಲಿ ಹೆಂಗೆ ತೋರ್ತಕ್ಕೆ ಇವಾಗ ಇಡ್ಪೇರ ಅವಳು ಲಿಟಲ್ ಚಾಮ್ಸ್ ಬನ್ನಿ ಏನು ಸಾರಿಗಮಪ್ಪ ತಿತ್ತು ಬರೋಡ ಪುರ ತಿತ್ತು ಎಲ್ಲಂಜಿ ಸಿಪಾರ ತುಂಡು ಒಂದತ್ತಲ್ಲ ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗಲೂರ್ ಬಾಯ್ ಕ್ಯೂಟ್ ಕಪಲ್ಸ್ ಆ್ಯಂಡ್ ಕ್ಯೂಟ್ ಬೇಬೀಸ್ ಗುಡ್ ನೈಟ್ ಜೀವಿತ ಅಕ್ಕನ ವ್ಲಾಗ್ ಮಸ್ತ್ ಎಡ್ಡೆ ಆಪುಂಡು ಮಸ್ತ್ ಮಲ್ಲ ಇನ್ಸ್ಪಿರೇಷನ್ ಆರು ಅಂದಂದಾರನ ಎಡ್ಡೆ ಆಪುಂಡಿಜ್ಜಿಲ್ಲ ಮಸ್ತ್ ಅಣ್ಣ ಕಮೆಂಟ್ ಓದೋರ್ಚಿ ಅಕ್ಕಗ ಕೇನು ನೆಕ್ಸ್ಟ್ ಪ್ರ್ಯಾಂಕ್ ಬೇಗ ಬರೋಡ ಅಪೂರ್ವ ಅಕ್ಕಗ ಅವು ಇತ್ತೆ ಹೋದರೆ ಬಲ್ಲಿಗಾರು ನಾನು ಪಂಡಿರಿಂಗ್ ಅರ್ಥ ಓಕೆ ಗೀರಂಗ್ ಇನ್ಸ್ಟಾಗ್ರಾಮ್ ಮೇಲೆ ಪ್ಲೇ ನೋಡ್ಚಿ ನಮ್ಮ ಉಪ್ಪರ್ ಸೀಕ್ರೆಟ್ ಅವು ಹಾಂ ಮಗ ಬಾ ಅಯ್ಯಪ್ಪ ಓದಪ್ಪುರ ದಾದ ಮಗ ನಾನು ಬಾರಿ ಮೋಸ ಹೊರಣ್ಣೆ ಮೋಕೆ ಆಗ್ತೀನಿ ಪಪ್ಪ ಇರ್ತದೆ ಸಮೀಕ್ಷಾ ಶೆಟ್ಟಿ ಹಾಯ್ ಪಿಂಕಿ ಜೀವಿತ ಸೆಂಚಾ ಎನ್ನ ಫೇವ್ರೇಟ್ ವ್ಲಾಗರ್ ಎನ್ನಲ ಫೇವ್ರೇಟ್ ವ್ಲಾಗರ್ ಶಶಿಕಾಂತಿ ಶೆಟ್ಟಿ ಅಮ್ಮ ಓಲೇರು ಅಲ್ಲಿ ಅಮ್ಮ ಇತ್ತೆ ಮೂಲು ಒಣಸು ಮಾಲ್ತದ ಇಂಚ ಕುಲ್ದಿರಲ್ಲಿ ಚವಲ್ ಕುಲ್ದಿರ ನಿಜಾಂಶ ಥ್ಯಾಂಕ್ ಯು ನಿಶಾ ಆ್ಯಂಡ್ ಪಿಂಕಿ ಸುಷ್ಮಿತಾ ಶೆಟ್ಟಿ मेरे गाँव भी सांतूर है अण्णा मैं बॉम्बे से हूँ सांतूर ನಮ್ಮ ಒಂದು ಸಾಂತೂರ್ ಅದೆಯಾ ಹಾಂ ದುಂಬಿದ್ದೀನಿ ಸಾಂತೂರು ಓಲಿ ಇರ್ನ ಸಾಂತೂರು ಸ್ವಲ್ಪ ವಿಜಯ ವಿಜಿ ಓ ಅಂದೆ ಏನು ಅಂದಿ ನೆನೆಪ್ಲ ಬರೊಂದಿಚ್ಚು ಮಾರೆ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಹಾಯ್ ಅಬ್ಬಾ ಓ ದೇವರೇ ಮೋಲೆ ನನ್ನ ನಗಡಿಗೆ ಬೋಲ್ ಮಾರ ಕೈಟ್ ಏನದು ನಿನ್ನ ಮಂಡೆ ಕಾಣ್ತ ಒಂದು ಕುದುರೆ ತಾಗುನ್ ಮಗ ಪಾಪ ತಾಗುನ್ ಮಗ ಆನ್ ಮಗ ಪಾಪ ಬಡ್ಚೆ ಮಗ ಇರೇಗ ಬೋಡು ಆರ್ಶ್ ಬೋಡು ಪಪ್ಪ ಎನ್ನ ಪಪ್ಪ ಲಕ್ಕಿ ಇದ್ದು ಮಗ ನೀರನ್ನ ಪಪ್ಪ ಈಗ ಬೇಗ ಅವನ್ ಪರ ಬೇಗ ತಿಂಡೊಂಡಾವು ಉನ್ ಪರೆ ಲಕ್ಕಾರು ಆಪು ಜಿಂಕ್ ಹೋದರೆ ಹೋಗಲ್ಲ ಮಗ ತಗೊಳ್ಳು ಅಪುರ ಎಂತ ಜಪ ಇಂಚ ಒಡೆ ಮಾತಾಡು ಮಾರೆ ಓದುದು ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಹಾಯ್ ಶ್ರುತಿ ಹಾಯ್ ಯಾರು ಹಾಯ್ ಚೆಕ್ ಪೊಟ್ಟಿತ್ತಾರ ಬರಿಟೇವಲ್ಲಿ ಇಜ್ಜಿ ಬಂದಿಜ್ಜಿ ಮಗ ಮೆಲ್ಲ ಸೈಲೆಂಟ್ ಆಯ್ಯ ನಡಿಗೆ ಜೀವಿತ ಯಾನ್ ನಿಶಾ ಗೊತ್ತಾಣತ್ತೆ ಈರ್ನ ಲಾಗಡಿ ಎನ್ನ ಒಂಜಿ ಕಮೆಂಟ್ ಉಪ್ಪುಂಡು ಶ್ರವಣ ಅವರಿಂದ ಈಗ ಒಂದು ಸುಂದರ ಹಾಡು ಪ್ರೇಕ್ಷಕರು ಶಾಂತ ರೀತಿಯಿಂದ ವರ್ತಿಸಬೇಕಾಗಿ ವಿನಂತಿ
ಪನ್ಕ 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 ವರುಣ್ ವಿಕೆ ಏತ ತಿಂಗೋಲ್ ರಜಾ ಇರೇಗ್ ಬ್ರೋ ಎಂಕ್ ಇತ್ತ ಇಂಚ ಇಜ್ಜಿ ಬ್ರೋ ಎಂಕ ಪರ್ಟಿಕ್ಯುಲರ್ ಇತ್ತೆ ತಿಂಗೋಲ್ ರಜೆ ಬದಾಲ ಇಜ್ಜಿ ಎಂಕಲ್ನ ಬೇಲೆನೆ ಶಟ್ ಡೌನ್ ಜಾಬ್ ಅದೇ ಅಂಚ ನೆಕ್ಸ್ಟ್ ಶಟ್ ಡೌನ್ ಸ್ಟಾರ್ಟ್ ಅನ್ನಬಿಟ್ಟ ಎಂಕಲೆ ರಜನೆ ಪನ ಊರ್ಲ ಕಂಪೆನಿ ಆಪುಂಡು ಓ ಕಂಪೆನಿ ತಿಕ್ಕೊಂಡು ಐಕ್ ಪೋಪಿನ ಎಂಕುಲು ಅಂಚ ಇತ್ತೆ ಆತನು ಇತ್ತೆ ನೆಕ್ಸ್ಟ್ ಇಂಟರ್ವ್ಯೂ ಪೂರ ಆತ ನಾನು ಏಪ ಪೋ ಲೆಪ್ಪೆ ಗೊತ್ತು ಜಿತ್ತು ಓಡು ಅಲಿಗೇಟರ್ ಹಾಯ್ ನಮಸ್ತೆ ಎಂಚೋಲರ್ ಮಾತಾ ಎಂಗುಲ್ ಸೂಪರ್ ಇರೆಂಚೋಲರ್ ವಿಜಯ್ ವಿಜು ಗುಡ್ ನೈಟ್ ಕಪಲ್ಸ್ ಗುಡ್ ನೈಟ್ ಗುಡ್ ನೈಟ್ ಯಾನೊಂತ ಬಿಲ್ಡಪ್ ಕೊರಿಯ ಮಾರ ಎನ್ನ ಮರ್ಯಾದಿ ಒರಿಪವರೆ ಒಂಜಿ ಸಾಂಗ್ ಪನೋಡಿ ಇಜ್ಜೆ ಪನ್ಕ ಇರೆ ಒಂಜಿ ಪನದೆ ಗೊತ್ತಾವಣ ಎಸ್ ನಿಶಾ ಗೊತ್ತಾಂಡು ಅಣ್ಣ ಸರಿ ಚಾರ್ಜ್ ಖಾಲಿ ಆಯರಾಂಡ್ ಬಾಯ್ ಅಕ್ಕ ಅಣ್ಣ ಬಾಯ್ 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 ಜೋಕು ಎಂಚೋಲರ್ ಅಣ್ಣ ಆ್ಯಂಡ್ ಅಕ್ಕ ಜ್ಯೋತಿ ಕುಲಾಲ್ ಹಾಯ್ ಹಾಯ್ ಸ್ವಾತಿ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ಹಾಯ್ ಸುಜಾತ ನೈನ್ ಫ್ರಮ್ ದಾದ ಮೇರೆ ಫ್ರಮ್ ಪನ್ನೊಂದುಲು ಇದೆ ಕಡೆ ನಿಂಗೆ ಗೊತ್ತಾ ಒಂದಿಜ್ಜಿ ಮಾರೆ ಎಂಕುಲು ಶಿರ್ವಡ್ದಿ ಉಡುಪಿಡ್ದು ಈರು ಒಲ್ತು ಫ್ರಮ್ ಒಂದು ಒಲ್ತು ಮಲ್ಲೆ ಶಕುಂತಲಾ ಶಕ್ಕು ಹಾಯ್ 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 ಸುಮಾ ಪೂಜಾರಿ ಹಾಯ್ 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 ಸುಷ್ಮಿತಾ ಶೆಟ್ಟಿ ರಾಣೆ ಲಾಗ್ ಸಂತೂರ್ ಮನ್ನಗುಂಡಿ ಅಮ್ಮ ಓಲಿಯಮ್ಮ ಸಾಂತೂರು ಗೊತ್ತುಜಾ ಸಿಂಧು ಆಚಾರ್ಯ ಹೇ ಅಣ್ಣ ಅಕ್ಕ ಹೇ ಸಿಸ್ ಅಜಿತ್ ಸುವರ್ಣ ಶೆಟ್ರೆ ಲಾಗ್ಸ್ ಪುರ ಸೂಪರ್ ಅಂದೆ ಥ್ಯಾಂಕ್ ಯು ಬ್ರದರ್ ಸುಜ್ಜು ಸಂಗೀತ ಅಮ್ಮೆ ಮಗಲ್ನ ಸೇಲೆನೆ ಎನ್ನ ಸೇಲೆಜ್ಜಾವೆ ಎನ್ನ ಮಗಲ್ ತುಲೆ ಅಲ್ಲೇ ಒರಣ್ಣೆ ಮೋಗೆ ಅರ್ಪಿನ ಪಪ್ಪನ ಮಿತ್ತು ದಾದ ಗೊತ್ತು ಸಾಧಿಕಾ ಶೆಟ್ಟಿ ಯೂಟ್ಯೂಬ್ ಲಾಗ್ ಸ್ಟಾರ್ಟ್ ಮಲ್ಪುನು ಪನ್ಪರ ಅಣ್ಣ ಆ್ಯಂಡ್ ಅಕ್ಕ ವಿಡಿಯೋ ಮಲ್ತದ ಪಾಡುವಾರ ಸಿಸ್ ಏನೇ ಗೊತ್ತುಂಡೆ ಈರು ಬೆಸ್ಟ್ ಆ್ಯಮ ನೋಡ ಇರೇಗೆ ಈರು ಈಗ ಯೂಟ್ಯೂಬ್ ಒಂಜಿ ಈರು ಯೂಟ್ಯೂಬ್ ಸರ್ಚ್ ಮಲ್ಪಲೆ ಇರೇಗ ಮಸ್ತ್ ಬರ್ಪುಂಡ ಆಯ್ತಾ ಬಗ್ಗೆ ಖಾಲಿ ಬನ ಇರೇಗ ಒಂತೆ ಏನನ್ಪೇರು ಟಿಪ್ಸ್ ಪೂರ ಕೊರ್ಪಿನಾಗ ಉಳ್ಳೇರಿದೆ ಮಸ್ತ್ ಜನ ಉಳ್ಳೇರಿ ಇತ್ತೆ ನಮ್ಮ ಲಾಗ್ ಉಂಡತಿ ನಮ್ಮ ಏನು ಚಾಪನ ಫ್ಯಾಮಿಲಿ ಲಾಗ್ ಒಂದು ಪಾಡ್ನದ ಅದು ಮಲ್ತ್ ಪಾಡೋಲಿ ಪಾಡ್ರೆ ಆ್ಯಪ್ನಿಂದ ಅಲ್ಲತ್ತ ಅಂಡ ಹೆಂಗೆ ಕೂಡ ಐಕೊಂಜಿ ಕೂಡ ಸಪ್ರೇಟ್ ಡಿವೈಸ್ ಬೋರ್ಡು ಏನು ಐಟಿರೆ ಪೂರ ಪನ್ನೋಡ ಆಪುಂಡು ಇದು ಯೂಟ್ಯೂಬ್ಗೆ ಇರೇಗೇನೆ ಮೇನ್ ಬೋರ್ಡು ಪುನೊಂಜಿ ಜಿಮೇಲ್ ಅಕೌಂಟ್ ಬೋರ್ಡು ಬಾಕಿ ಇರುತ್ತೆ ಯೂಟ್ಯೂಬ್ ನಿಗಲು ತೂಪರತ ಅಂಚ ಇದು ಇರು ಓಲ್ ಯೂಟ್ಯೂಬ್ ತೂಪರ ಅಲ್ಪ ನೀರೆಗ್ ಸೈಡ್ ಉಪ್ಪುಂಡು ಇರೆ ಕ್ರಿಯೇಟ್ ಮಲ್ಪರೆ ಅವು ಏನು ಇರೆಗೆ ಎಂಚ ಬನ್ನಿ ಇರೆ ಐತ ಬಗ್ಗೆ ಇರೆಗ್ ಯೂಟ್ಯೂಬ್ ಸರ್ಚ್ ಮಲ್ತಾಡಿ ಇರೆಗೆ ಮಸ್ತ್ ವೀಡಿಯೋಸ್ ತಿಕ್ಕೊಂಡು ಯೂಟ್ಯೂಬ್ ಎಂಚ ಸ್ಟಾರ್ಟ್ ಮಲ್ಪೋಡು ಇರೆ ಪ್ರತಿಯೊಂದು ಸೈಟ್ ತಿಕ್ಕೊಂಡು ಸೆಟ್ಟಿಂಗ್ ತೂಲೆ ಇರೆಗೆ ಅಂಚನ ಗೊತ್ತಾಯ್ಜಿಟ ಬಕ್ಕಲ ತೂಕ ಯಾನ ಐತ ಬಗ್ಗೆ ಒಂದು ಪರ್ಟಿಕ್ಯುಲರ್ ವೀಡಿಯೋ ಅಂತ ಪಾಡುವೆ ವಿ ಆರ್ ಫ್ರಮ್ ಉಡುಪಿ ಬನ್ನ ಹಿಂಗೆಲ್ಲ ಶಿರು ಮಂಚಗಳು ಬರ್ಪುಂಡು ತನ್ವಿ ಬಂಗೇರ ಹಾಯ್ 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 ರಕ್ಷಾ ಶೆಟ್ಟಿ ಕಿಪ್ಪಿ ಕೀರ್ತಿ ಇಜ್ಜೇರಾ ಕಿಪ್ಪಿ ಕೀರ್ತಿ ಒಡೆ ಬೋತಲ್ಲ ಗೊತ್ತು ಮಾರೆ ಈ ಕೋಡ ನಿಂತಿಯ ಮಾರೆ ಶಿವರಾಜ್ ಕುಮಾರ್ ನೊಟ್ಟಿಗಿತ್ತು ಅಲ್ಲ ಕಿಪ್ಪಿ ಕೀರ್ತಿ ಸುಜ್ಜೋತಿ ಸಂಗೀತ ಜೋಕುಲೆಗ್ ಬೆಂಜನ ಬಾಡ್ದು ಒಣಸ್ ಮಲ್ಪ ಒನಸಿಸ್ ಧನು ಗೇಮಿಂಗ್ ಬರ್ಪುನಿ ಬೊರ್ಚಿ ಅಲ್ಲಿಗೆ ಧನುದುಲ ಬರ್ಪಿನೇ ಬೊರ್ಚಿಗೆ ಅಲ್ಲಿ ಇತ್ತೆ ಬರ್ಪೋಲ್ ಧನು ತೂಲ ಇತ್ತೆ ಬರ್ಪೇರು ತುಲ ಗ್ಯಾರಂಟಿ ಬರ್ಪೇರು DJ ಮೇಡ್ ಫಾರ್ ಯು ಹಾಯ್ ಪೊರ್ಲುದ ಜೋಡಿಸ್ ಪ್ರ್ಯಾಂಕ್ ಮಲ್ಪಿ ಎರೆಗಾಂಡಲ ಓಕೆ ಮಲ್ಪುಗ ಭವಾನಿ ಲತಾ ಏನು ಮಾಡುತ್ತಾರೆ ಅಮ್ಮ ಅಕ್ಕ ಮಗಳು ನೋಡಿ ಅಮ್ಮ ಇಲ್ಲಿ ನಂದು ಮೊಬೈಲ್ ನೋಡ್ತಾ ಇದ್ದಾರೆ ಮಕ್ಕಳು ಊಟ ಮಾಡ್ತಾ ಇದ್ದಾರೆ ಅಮ್ಮ ತಿನ್ನಿಸ್ತಾ ಇದ್ದಾಳೆ ಅಶ್ವಿನಿ ಪೂಜಾರಿ ಹಾಯ್ ಒಣಸಾತ ಜಿಸಿ ಸ್ನಾನ ಓಡು ಅಲ್ಲ ಕಿಪ್ಪಿ ಕಿರ್ತಿನ ಪುದರ ಬನ್ನಗ ರಪಕ್ಕ ಬರ್ಪೇರು ಧನು ಮೇರು ಧನು ತುಲಬೆ ಬೆಂಜನ ಪಂಡದಾದಿ ಬೆಂಜನ ಪಂಡ ಕರ್ಡ್ ಮೊಸರು ಕಿಪ್ಪಿನ ಸುದ್ದಿ ಕೆಪ್ಪರೆಜ್ಜಿ ಧನು ರೆಡಿ ಇಲ್ಲಿ ಅವೇ ರೆಡಿ ಇಲ್ಲ ದಿನಗೆ ಎಂಚ ತೂಪಿ ಮಗೆ ಸುಜ್ಜ ಸಂಗೀತ ಕಿಪ್ಪಿ ಕೀರ್ತಿನ ಪ್ರಭಾವ ಅವೇ ಕಿಪ್ಪಿ ಕೀರ್ತಿನ ಪ್ರಭಾವ ಜೋರುಂಡಾಗಿ ಮರಣಿ ಪಾಪ ಬೇಜಾರಾತನ ಹಿಂಗೆ ಡೌಟ್ ಆರು ಪಾಪ ಓಲ್ ಬೀಚ್ಲೆ ಸೋಪೆ ಅಂದ ಮೇಲೆ ಸಂಬೋತಿನ ಹೆಜ್ಜಿಗೆ ಐಕೆ ಬೇಜಾರೋಡು ಪಕ್ಕ ಬೇಯ್ದಿನ ಹೆಜ್ಜೆ ಅದುಲಿ ಪಾಪ ಗಾಯ್ಸ್ ಇಂಕ್ ಮಂಡ್ಯಡ್ ಪೂರ ಪಿಂಪಲ್ಸ್ ಪೂರ್ದು ಮಂಡ್ಯಡ್ಲ ಪಿಂಪಲ್ಸ್ ಪೂರ್ದು ಮಾರೆ ಇಂಚಿ ಸಾವು ಗೊತ್ತಾಬುಜಿ ತಿಳಿ ಮೋನಡ್ ಪೂರ್ದುಂಡು ಆಮೇಲೆ ಮೂರು ಪೂರ ಪೂರ್ದುಂಡು ನೆಟ ಪೂರ್ದುಂಡು ಅಂಚನೆ ಮಂಡ್ಯಡ್ಲ ಪೂರ್ದುಂಡು ಮಾರೆ ಪಿಂಪಲ್ಸ್ ಕಾರ್ಮದ
ದನ್ನು ಬುಲ್ಪಡ್ಚಿ ಈ ಮಗ ಈ ಬುಲ್ಪು ನೈಟ್ ನಾಟಕ ಅಂತ ಗೊತ್ತು ನಮಸ್ಕಾರ ಬಂದು ಬುಲ್ತೊಂದುಲ್ಲೆ ಮನಸರು ಖುಷಿ ಆವೊಂದುಂಡೆ ಕಲ್ವಾಗಿ ಗಾಯತ್ರಿ ಸನಿಯ ಬೀಚ್ ಹೋತ ಎಂಗುಲಿತ್ತ ಯಾನ ಮೇರ್ಲ ಕಂಪಲ್ ಸಿಕ್ತ ಪಕ್ಕುರ ಬುಡೆ ನಿಂತೇವೆ ಅವು ಯಾನ್ ಪಾಡ್ದೆ ಸ್ಟೋರಿ ಮಿಸ್ ಬಂತು ನಿಂತೆ ಮಾತ್ರ ಮಸ್ತ್ ಮಿಸ್ ಮಾಡ್ತಂದೆ ಪಾಪ ಕಡಿ ಕನ್ನಡ ಕೆಂಚ ಗೆತ್ತಂಜೆ ಬುಲ್ ಒಚ್ಚೊಂತೆ ಗೊತ್ತಾನೆ ಈ ಕಡೆ DJ ಮೇಡ್ ಫಾರ್ ಯು ಈರ್ನ ಬ್ರೋ ದೀಪಕ್ ಎಂಚ ಉಲ್ಲೇರ್ಗೆ ಕಾಲ್ ಮಲ್ತೀರ ಅರೆಗ್ಲ ಅಲ್ಪ ವಿಡಿಯೋ ಮಲ್ಪರೆ ಪಲ್ಲೆ ಫ್ರೀ ಇತ್ತಂಡ ಮಲ್ಪರೆ ಪಂತೇನ ಆಗಿ ತೂಕ ಆ ಹುಷಾರುಲ್ಲೆ ಯಾನಿತ್ತ ಮೆಸೇಜ್ ಪಾಡಿಯೆ ಸಪೋಸ್ ಆಯ್ ತೂತೇಡ ಯಾನ್ ಆ್ಯಡ್ ಮಲ್ದುವೆ ಅಂಡ ಆ ಇಜ್ಜೆ ರಕ್ಷಾ ಶೆಟ್ಟಿ ಈರ್ನ ಮಂಡೆ ಏರ ಕಣ್ಣು ಪಾಡ್ದೀರ ನಿಜ್ಜಿಲ್ಲ ಗಾಯಕ್ ಸೈಕ್ ದಾದಾಲ್ ನಾವು ಹೀಟ್ ಆತನ ಅದೇ ಅಂಚ ಅಂಡ ಹೀಟ್ ಐಕೆ ದಾದಾಲ್ ಬಿಡಂತೆ ನನ್ನ ಏನೋ ಬರ್ತಾದ ಮಂಡ ಜಾಗಿಡುತ್ತೆ ತಂಪು ಮಲ್ಪರ ಏನೋ ಒಂದು ಬನ್ಲಿ ದನ್ನ ಪುರ ಸರ್ ಅಡಿ ಆಪಿರ ಐಕ್ ದಶಮಿ ಎಸ್ ಹಲೋ ಎಂಚೋಲರ್ ಪುರ ಹಲೋ ಬ್ಯಾಂಗ್ಳೂರ್ ಗರ್ಲ್ ಹಿಂಗೆಲ್ಲ ದಶಮಿ ಧನುನ ಮೆಗ್ದಿ ಖುಷ್ ಧನುನ ಮೆಗ್ದಿ ಆರು ಬ್ಯಾಂಗ್ಳೂರಲ್ಲಿ ಇರುತ್ತೆ ಹೆಂಗು ಪುರ ಸೂಪರ್ ನಿಗುಲ್ ಪುರ ಎಂಚೋಲರ್ ಬ್ಯಾಂಗ್ಳೂರ್ ತಗುಲು ಹಿಂಗೆ ಪಾತಿರ್ ಬಾಯಿ ಬಚ್ಚಿಲ್ ಮಾರೆ ಅಪುರ ನಾನು ದೀಪನವ ನಾನು ಕಮೆಂಟ್ ಓ ದೀಪಾತಿರ್ ಅವು ಡ್ಯಾಂಡ್ರಫ್ ಆತಿನಿ ತೋಜುಡು ಬ್ರೋ ಡ್ಯಾಂಡ್ರಫ್ ಉಂಡಿ ಇರ್ನ ಮಂಡೇಡು ಹಿಂಗೆ ಹೇಳ್ತೀವಿ ಧರುಣ ಕಮೆಂಟ್ ಹೋಗ್ತಾನೆ ಈಗ ದ ಡ್ಯಾಂಡ್ರಫ್ ಇಜ್ಜೆ ನಮ್ಮ ಮಂಡೇಡು ಎಂತ ಮಂಡೇಡು ಫುಲ್ಲು ಕ್ಲೀನ್ ದಾಲ ಡ್ಯಾಂಡ್ರಫ್ ಇಜ್ಜೆ ಎಂಚಿನ ಪೂರ ಪನ್ಪರ ಮಾರೆ ಇರ್ ಇದ್ದದ್ದನ್ನು ಇದ್ದಾಗ ಹೇಳಿದ್ದನು ಈಗ ಕನ್ನಡ ಗೆದ್ದು ಒಚ್ಚೊಂದು ಜನ ಕಂಡು ಸತ್ಯ ಬೋಡ ಪ್ರಕಾಶನ ಲೆಪ್ಪಗೈತೆ ಪ್ರಕಾಶನ ಲೆಪ್ಪಗ ಬ್ರೋ ಈರ್ ಪೊರ್ಲು ಬೊಕ್ಕ ಸ್ಟೈಲಿಶ್ ಅತ್ತ ಅಂಚ ದೃಷ್ಟಿ ಇದು ಪಿಂಪಲ್ ಕೂಡ್ದಿ ಅಲ್ಲಿ ಜಲಾಕ್ಸ್ ಪೀಪಲ್ಸ್ ಪಿರಿಯಡ್ ಜಲಾಕ್ಸ್ ಪೀಪಲ್ಸ್ ಒಂದು ಪುರ ಇಂಚಿನ ಕಮೆಂಟ್ ಬರ್ಪಿರಿ ಒಂಜಿ ಅಮಾಸೆ ಪುಣ್ಯಮೆಗೆ ಹೆಂಗ್ ಅಲ್ಲೇ ಕಾಂಡ ಬರೋದು ಉಪ್ಪುಡು ಥ್ಯಾಂಕ್ ಯು ಬ್ರೋ ಅಂಚಲ ಆದು ಪದೇ ಕರೆಕ್ಟ್ ಬನ್ನಿ ಅಮಿತಾ ಅಶ್ವಥ್ ಹಾಯ್ ಕ್ಯೂಟ್ ಕಪಲ್ಸ್ ಹಾಯ್ ಮರಣೆ ಅಷ್ಟಮಿ ನಾನು ಉಡುಪಿಗೆ ಪೋಯರಂತ ಅಂಚ ಪೂರ ಪೊಣ್ಣುಲು ಇರೇನು ತೋದಿತ್ತಾನ ಅಂದ ಐಕೆ ಪಿಂಪಲ್ಸ್ ಕೂಡ್ದಿ ಪಿರಾಡ್ ತುಲಿ ಅಂದು ರಾಗಿ ಮಾಡಿ ಕುಡೀರಿ ಅಣ್ಣ ಆಯ್ತು ಸಿಸ್ ಕುಡಿಯುವ ಅವು ಬೀಚ್ದ ಪೊಯ್ಯ ಕಣ್ಣಿಗೆ ಬೂರ್ನೆಕ್ ಕಣ್ಣು ಹಚ್ಚಿನ ತೋರಿಡದೆ ನಾನು ಈ ಜನ ಕೂಡ ಅರೆಗೆ ಸಪೋರ್ಟು ಹರ್ಷಿತಾ ಪೂಜಾರಿ ಹಾಯ್ ಹರ್ಷಿತಾ ದಶಮಿ ಎಸ್ ಡೀಮನ್ ಸ್ಲೇಯರ್ ತೂವರೆ ಪೋತರತ್ತೆ ರಿವ್ಯೂ ಕೊರ್ಲೆಗೆ ಡೀಮನ್ ಸ್ಲೇಯರ್ ಗಾಯ್ಸ್ ನೆಕ್ಸ್ಟ್ ಲೆವೆಲ್ ಮೂವಿ ಏರ್ ಪುರ ಆನಿಮೆ ಫ್ಯಾನ್ಸ್ ಉಳ್ಳರು ಒಬ್ಬರು ಮಸ್ಟ್ ವಾಚ್ ಅಥವಾ ತೂಪರೆ ಆಬ್ವಿಯಸ್ಲಿ ದೇಪನ್ನಾಗ ಡೀಮನ್ ಸ್ಲೇಯರ್ ಒಂದೇ ಫ್ರಾಂಚೈಸಿ ಹಂಚಿನ ಪ್ರತಿಯೊರ್ಲ ತೂಪೇರವೇನು DJ ಮೇಡ್ ಫಾರ್ ಯು ಅಕ್ಕಗೆ ಜಲಸ್ ಆವೊಂದುಂಡು ಜಲಕ್ಸ್ ಅಲ್ಲ ಎಂದು ಬಕ್ಕಡೆ ದಕ್ಕುರ ಜಲಕ್ಸ್ ಆಪುಡು ಅಮಿತಾ ಅಶ್ವಥ್ ನಿಗಲ ಲಾಗ್ ಮಸ್ತ್ ಗಮ್ಮತ್ ಆಪುಡು ಅಂದೆ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಆರು ಪಿರೌಡು ಬಾಲೆ ಚಾ ಚಡ್ಡಿ ಜಾರ ವಂಶ ಅಲ್ಲೇ ಆರು ಪಿರೌಡು ಚಡ್ಡಿ ಜಾರ ಇಲ್ಲ 6 ಅಂದ ಓಕೆ ಹೆಂಗೆ ಈರ್ನ ಬಂಗ ತುದು ಬುಲ್ಪರೆ ಬತ್ತೀನಿ ಬ್ರೋ ಧನು ಗೊತ್ತುನು ಗಾಯಸ್ ಎನ್ನ ಬಂಗ ಏನಕ್ಕೆ ಬನ್ನಿ ಗೊತ್ತಾಡ ಬುಡ್ಪಾದ ಬನ್ನೋಡ ಎಲಾಬರೇಟ್ ಮಲ್ತ ಬನ್ನೋಡ ಬೋಜದ ಖುಷಿ ಶೆಟ್ಟಿ ಹಾಯ್ ಯು ಫ್ರಮ್ ಉಡುಪಿ ಎಸ್ ವಿ ಆರ್ ಫ್ರಮ್ ಉಡುಪಿ ಸುಜಾತ ಅವರೇ ನಾವು ಉಡುಪಿಯವರು ಅಕ್ಕ ಏನು ಮಾತಾಡುವುದಿಲ್ಲ ಅಕ್ಕ ನೋಡಿ ಅಲ್ಲಿ ಬಿಸಿ ಇದ್ದಾರೆ ಗಾಯ್ಸ್ ಮಹೇಶ್ ಅಣ್ಣ ಪಂಡಿತೆ ಬೈಕ್ ಬಂದು ನೋಡಕ್ಕೆ ಪೋತಿರಾರೆ ಕಡೆ ಗೊತ್ತು ಜಿಂಕ್ ಓಡೆ ಪೋತಿರಂದು ಜಿತೇಶ್ ಸುವರ್ಣ ಹಾಯ್ ವಿಡಿಯೋ ಸ್ಟಕ್ ನಂದಿ ನೆಟ್ವರ್ಕ್ ಇಶ್ಯೂ ಸುಜ್ಜು ಸಂಗೀತ ವಿಡಿಯೋ ಪಾಸ್ ಆಂಡದಾನಿ ನೆಟ್ವರ್ಕ್ ಇಶ್ಯೂ ಸಾರಿ ಗಾಯ್ಸ್ ಫ್ರೆಂಡ್ಸ್ ಪೂರ ಎಂಚೋಲ್ಲೇರು ಪೂರ ಸೂಪರ್ ಉಲ್ಲೇರು ಅವೇ ನಂದಿ ಸ್ಟಕ್ಕಾಂಡ್ ಯಾನು ಇಲ್ಲಡು ಉಲ್ಲೆ ಬ್ರೋ ಅಲ್ಲೇ ಇಲ್ಲಡು ಉಲ್ಲೇರಿಗೆ ಎಕಡೆ ಮಾತ್ರ ಬೈಕ್ ತಂದು ಪೋತಿರಾರು ಒಡೆಗ ಹೆಂಗೆ ಧನುವಂಜಿ ಪಂಡೆ ಸುದ್ದಿ ಹೆಂಗೆ ಏನು ಶಾಕ್ ಆಂಡ್ ಮಾತ್ರ ಅವು ಅನ್ನ ಸುಲ್ಲ ಗೊತ್ತುಜ್ಜಿ ಯಾನು ಆತೆ ಬನ್ನಿ ಸಾರಿ ಧನಿ ಪಂಡ್ರೆ ಬಲ್ಲಿ ಬಂತ ಆಂಡ್ಲ ಚೂರಿಯ ಪಂಡೆ ಮಲ್ಲಿಜ್ ಫುಲ್ ಬಂತು ಜಾವ
ಧನು ಗೇಮಿಂಗ್ ವೈಫೈ ಪೋಂಡಿ ಅಂದ್ ಮಾರೆ ಗಾಯ್ಸ್ ಎಂಗಲ್ ಪಂಜಿ ವೈಫೈ ಬಾರಿ ಪ್ರಾಬ್ಲಮ್ ಉಂಡು. ಕಿರಣ್ ಹಾಯ್ ಹಾಯ್. ಶೆಟ್ಟಿ ಶೋಭಾ ಹಾಯ್ ಹಾಯ್. ದೀಪಕಣ್ಣ ಕೇಳಿದ್ದೇನೆ ಹೇಳಿ. ಆಯಿತು ಆಯಿತು ಇವರೇ, ಯಾರು ಇವರೇ? ಭವಾನಿ ಲತಾ ಅವರೇ, ನಾನು ಕೇಳುತ್ತೇನೆ, ಸಾರಿ ಹೇಳುತ್ತೇನೆ. ಅಜಿತ್ ನಾಯ್ಕ್ ಇರಗೆ ಏಜ್ ಬ್ರೋ, ಎನ್ನ ಏಜ್ ಇತ್ತೆ 31 ಗಾಯ್ಸ್, 31. ದಿಯಾ ದಿಯಾ ಹಾಯ್ ಧನು. ಅಲ್ಲ ಧನು ನಿನ್ನ ಕೊಡಜಿ ಫ್ಯಾನ್ ಬತ್ತೀರ ದಿಯಾ ದಿಯಾ. ಇಲ್ಲದ ಕೈತಲ್ಲಿ ಟವರ್ ಪಾಡಿ ಬ್ರೋ, ಅಪ್ಪಗ ನೆಟ್ವರ್ಕ್ ಸ್ಪೀಡ್ ಆಪುಂಡು. ಅವು ಇಂಚಿನ ಎಂಗ ನಮ್ಮ ನೆಟ್ವರ್ಕ್ ಇರೋ ಉಂಡತೆ. ಏರ್ಟೆಲ್ ಅಜ್ಜಿ ಜಿಯೋಲ್ ಅಜ್ಜಿ ಕಾರಿತ್ತು ವೈಫೈ ಎಂಗಲ್ ಒಂಜಿ ಮೂಲು ಕಾಲ್ ಬರೋದಾಗುನು. ಸುಶಾಂತ್ ಉಲ್ಲಾಲ್ ನೆಕ್ಸ್ಟ್ ಏಪ ಶಟ್ ಡೌನ್ ಜಾಬ್ ಎನಿ ಪ್ಲಾನ್ಸ್? ಎಸ್ ಎಂಕನ ಶಟ್ ಡೌನ್ ಜಾಬ್ ಇತ್ತು ಆಲ್ರೆಡಿ ಮಸ್ಸನ ಪೋಂದುಲ್ಲೇರು ನನ್ನ ಆಪುಂಡು ಪೋಪ ಎಂಗುಲ್ಲ ನೆಕ್ಸ್ಟ್ ಮಂತ್. ತೇಜಸ್ವಿನಿ ಕುಲಾಲ್ ಒಂಜಿ ಸಾಂಗ್ ಪಲ್ಲೆ ಅಣ್ಣ, ಹೂ ಸಾಂಗ್ ಪನ್ನೋಡು ಪಲ್ಲೆ ಈಗೆಲ್ಲ ಮಸ್ತ್ ಅಂತ ಹೂ ಸಾಂಗ್ ಬತ್ತಂಡು ಹೂ ಪನ್ಪರ್ ಐಕ್ ಅವು ಸಾಂಗ್ ಬನ್ಕ. ಧನು ಗೇಮಿಂಗ್ ಹಾರ್ಟ್ಗೆ ಒಣಸ್ ಆಂಡಿ ಬ್ರದರ್ ಒಣಸ್ ಆತು ಜಿಸಿಸ್ ಅಲ್ಲೇ ಒಣಸ್ ಜೋಕುಲ್ ನಾವು ಒಂದು ನಮ್ಮ ನನ್ನ ಓಡು ಅಮ್ಮ ನಾಡು ಜೋಕುಲ್ ನಾಡು ನನ್ನ ಎಂಕಲ್ ನಾ ಓಡು. ಓ ಕಂಪೆನಿದ ವೈಫೈ ಬ್ರೋ, ಫಾಸ್ಟ್ ನೆಟ್ ಬಂದು ಉಡುಪಿದ. ಅಮಿತಾ ಅಶ್ವಥ್ ಇರಣ ಪಂಡಿರ ಪೋಂಡು ಸಿಸ್ಟರ್ಗೆ ಒಂಜಿ ಸಾಂಗ್ ಪನ್ಲೆ ನೌ ಹೂ ಪನ್ಪಿನಿ ಬಲ್ಲೆ ದಾದೆ ಈ ಎಂಜದು ಹೆಂಗೆ ಸಾಂಗ್ ಬರ ರೆಡ್ ಲೈನ್ ಮಾತ್ರ ಬರ್ಪಿನಿ, ಫುಲ್ ಸಾಂಗ್ ಬರ್ಪು ಹೆಂಗೆ ಅವು ಪೊಟ್ಟು ವೈಫೈ ಬ್ರೋ. ಎಸ್ ಪೊಟ್ಟು ವೈಫೈ ತೂದು ಪೇರ್ ಮೇಲೆ ಲೈವ್ ಅಲ್ಲೇ ಗೋಪಿ ಪೊಟ್ಟು ವೈಫೈಗೆ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಅಪುರೆಡ್ಡೆ ಮನ್ಪಲ್ಲ ಸಾಂಗ್. ನವೀನ್ ಬಂಗೇರ ಇತ್ತೆ ಜಿಮ್ ಪೋಪು ಜರ ಬ್ರೋ, ಜಿಮ್ ಪೋವಂದೆ 2 ತಿಂಗಳು ಬ್ರೋ, ಪೂರ ಗೇಮ್ಸ್ ಪೂರ ಪೋಂಡು. ಆ ಗುಜರಾತ್ ಗೆಂಚ ಪೋಯನ ಎನ್ನ ಗೇಮ್ಸ್ ಪೂರ ಲಾಸ್ಟ್ ಆಡು ಐಟ್ ಬಕ್ಕ ಜಿಮ್ ಪೋತುಜಿ ಗಾಯ್ಸ್ ಯಾನ್. ಬಾರಿ ಸಾಂಗ್ ಬರೋದುಂಡು. ಸುಜ್ಜೋ ಸಂಗೀತ ವಾ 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 ವಾ. ಚಂದಕ್ಕಿಂತ ಚಂದ ನೀನೆ ಸುಂದರ. ಏನೊಂದು ಸುಶಾಂತ್ ಉಲ್ಲಾಲ್ ಬನ್ನಿಯಾ, ನಾನು ಸುಜ್ಜೋ ಸಂಗೀತ ಬನ್ನಿದ್ದೀನಿ. ನಿನ್ನ ನೋಡ ಬಂದ್ ಏನ ಸಾಂಗ್ ಹಿಂಗೆ ನೆನಪುಂಡು ಮಾರ. ಏನ ಓ ಚಂದಿರ ಬಾನ ಚಂದಿರ. ಅವು ವೈಫೈ ಸಾರಿ ಅವು ವೈಫ್ ಕೈತಲುಲ್ಲ ಇರತ್ತ ಅಂಚ ವೈಫೈಗೆ ಪೋಡಿಗೆ ಅದು ಸಿಗ್ನಲ್ ವೀಕ್ ಆದುಪ್ಪು ಮೇ ಬಿ ಆದುಪ್ಪು. ದಶಮಿ ಎಸ್ ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಏನು ಆಯ್ತು ಎಲ್ಪು ಏನೋ ಸಾಂಗ್ದು. ಹೆಂಗ ಅವು ಲಿರಿಕ್ಸ್ ಬರ್ಪುಜಿ, ನೀವು ಲಿರಿಕ್ಸ್ ಬರಲ್ಲ ನಾವೇನು ಓದ್ವಿ ಅಂಚನೆ ಅಂಚತ್ತ ಆಲ್ ಬಂದ್ಬಿಡೋದ. ಹಾ ಅಂಚನೆ ಬ ನೋಡಿ. ಹಾ ಅಂದಕ್ಕಿಂತ ಚಂದ ನೀನೆ ಸುಂದರ ನಿನ್ನ ನೋಡ ಬಂದ ಬಾನ ಚಂದಿರ. ಅವು ಈ ಪಿರಡ್ಲ ಅಂಚ ಹೆಂಕ ಅವು ವೈಪು ನೋಪುರ ಅಂಚಿ. ಮಹೇಶರ್ ಹೂವಿನ ಬಾಣ ಅಂತ ಎಡ್ಡೆ ಹಾಕೊಂಡು ಪಲ್ಲೆ ಈರೇನ ಕೆಟ್ಟವ್ರ ನಂಗೆ ಗೊತ್ತು ನಿಂಗೆ ಎಡ್ಡೆ ಆವೋ ದಾನಿ ಎಡ್ಡೆ ಆವಂದೆ. ಸುಶಾಂತ್ ಉಲ್ಲಾಲ್ ಸೂಪರ್ ಸಾಂಗ್, ಥ್ಯಾಂಕ್ ಯು. ಈರ್ಲ ಒಂಜಿ ಅಂಚನೆ ಸಾಂಗ್ ಪನ್ಲೆ ಫುಲ್ ವೈರಲ್ ಆಪರ್ ಪನೋಡ ನಿಂದು ನೀ ಯಾರು ಎಂಕ ಆಪಿನ ಹೆಜ್ಜಿ ಮಾರ. ಅಪೂರ್ವಕ್ಕನ ಸಾಂಗ್ ಏತು ಪೊರ್ಲು ಅತ್ತ, ಅಪೂರ್ವಕ್ಕನ ಸಾಂಗ್ ಏತು ಪೊರ್ಲು ಅತ್ತ. ಮಹೇಶರಿಗೆ ಧನು ದಾದಾವುಡು. ರಕ್ಷಾ ಶೆಟ್ಟಿ
ದಾದಾ ಹೊಡಿಯ ಗುರು ಅಗುಲು ಕ್ಲೋಸ್ ಫ್ರೆಂಡ್ಸ್ ಗೈಸ್, ಕ್ಲೋಸ್ ಫ್ರೆಂಡ್ಸ್. ಯಾ ಬ್ರೋ, ಐ ನೋ ಈ ನೋ ಬ್ರೋ ಎಸ್ ಇತ್ತೆ ನಿಂಗೆ ಗೊತ್ತು ನಾನು, ಡೋಂಟ್ ವರಿ. ಅವು ಎಂಗುಲು ದನು ಹಿಂಗೆ ಮೆಸೇಜ್ ಪಾಡಿ ಅಂಚ ಯಾನು ಓದರೆ ಪೋಯ ಐಕಾಯ ದನು ನೋ ಪನ್ಯಾವಿ ನಮಗೆ ಬೇತೆ ಏನು ನೋಡ್ಚಿ. ಮಂಡೇಡ್ ಪೊಕ್ಕೆ ಬಿಡ್ತೀನಿ ಅಂಡತ್ತು ಬಾರಿ ಬೇನಣ್ಣು ಮಾರೆ. ಸಾರಿ ಅಣ್ಣ ತರ ಹಿಡ್ದು ಕೈಗೆ ಪುಲೆ ಪ್ಲೀಸ್ ಗೆತ್ತೆ ಸಾರಿ. ಕಿಪಿಲ ಬೊರ್ಚಿ ದಾಲ ಬೊರ್ಚಿ ಯಾನುಲ್ಲೆ ಧನು ಶಿರೆಗ್ ವಾವ್ ಧನು ಒಂದು ವೈಲ್ಡ್ ಕಾರ್ಡ್ ಎಂಟ್ರಿ ಆಡು ಮಾರೆ. ದಿಯಾ ಬತ್ತೀರಿಯಾ ದಿಯಾ ದಿಲ್ ದೇ ದಿಯಾ ಧನು ತೆರೆಕೋ ದಿಲ್ ದೇ ದಿಯಾನೆ. ರಕ್ಷಾ ಶೆಟ್ಟಿ ಯೋಚನೆ ಮಲ್ತೊಂದುಲ್ಲಿರಿ, ಯೋಚಿಸಾಲಿ ಇರೇಕ್ಲ ಅಪುರೊಕ್ಕಗ್ಲ 8 years ಏಜ್ ಗ್ಯಾಪ್ ಏದಿದೆ ನಮಗ್ 5 ವರ್ಷ 5 ಸಾಲ್ ಸುಜ್ಜೋ ಸಂಗೀತ ಮಹೇಶ್ವರಿಗೆ ಏಪಗೆ ಕಂಕಣ ಭಾಗ್ಯ ಆರಿತ್ತೆ ಫುಲ್ ಜಾಲಿ ಬೈಕ್ ಬಿಡ ತಿರ್ಗುನಿ ಅವು ಏನು ಹೊಸತ್ತು ವೈಲ್ಡ್ ಕಾರ್ಡ್ ಎಂಟ್ರಿ ದಿಯಾಗೆ ಧನು ತೆರಕು ದಿಲ್ ದೇ ದಿಯಾ ತುಲಾ ದಿಯಾದ ಎಂಟ್ರಿ ಆಂಡ್ ಮಹೇಶ್ ಮಯ್ಯ ಧನು ಇನಿ ಜಪ್ಪುಜೆ ಧನು ಜಪ್ಪೈನಿ ಧನು ಏತು ಜನನ ಮೇಂಟೈನ್ ಮಲ್ಪ ಅವ್ರು ಮಾರ ಇರು ನನ್ನ ಅಸಿಸ್ಟೆಂಟ್ ದೀಪೇನ ಅಂದ್ ಮಾರ ಆಗ ಆತು ಜನ ಫ್ಯಾನ್ಸ್ ಆಯನ ಓ ಗಂಟೆ ತುಲೆ ವರ್ಮ ಗಂಟೆ 5 ನಿಮಿಷ ಅಂಡು ಮೇರೆ ದಾರ ಮಣಿ ಪೂಜೆ ಸುಜ್ಜೋ ಸಂಗೀತ ವರ್ಮ ಗಂಟೆಗೆ ಏತ 5 ನಿಮಿಷ ಒಪ್ಪನ ಪೋಲೆ ಬಂದಿನ ತಾರೆ ಧನು ಒಂಜಿ ಏತ್ ಜನನ ಮೇಂಟೈನ್ ಮಲ್ಪೋರ್ ಮಾರ ಇರು ಅವಾಂಡದ ಬೇಗ ಬಲೆ ಗಾಯಿಸ್ತಾನೆ ಪೋಪೆ ಹೆಣ್ಣು ಮಲ್ಪೇರೋಣ ನಾನು ಜೋಕ್ಲಿನ ಜಬ್ಡ ಓಡು ಸುಮಾರು ಬೇಲುಂಡು ಗೈಸ್ ಇಂಕ ಬೇಲನೆ ಬೇಲೆ ಇದು 2 ದಿನ నుంచి ಅಮ್ಮ ಜಬ್ಡ ಒಂದು ರಗಲಿಗಿತ್ತು ಅಮ್ಮ ಬೋಡಿಗೆ ಅಂಚ ಇಜಿನ ಯಾನೇ ಜಬ್ಡ ಅವನು ಗೊತ್ತಾಂಡೆ ಮಗೀರ್ ಅಪುರ ಕಾಲೆ ವಿಶೇಷ ಮಾತ ಧನು ದೇಲ್ನಲ್ಲಿ ಕ್ಯೂ ಉಂಡು ಅಂದಿಯೇ ಫುಲ್ ಕ್ಯೂ ಉಂಡು ದಿಯಾ ಧನುಷ್ ವರ್ತಿನಿ ಮಾತ್ರ ಮೇಂಟೈನ್ ಮಲ್ಪ ನಾವು ಏನನ್ನು ಮಾತ್ರ ದಿಯಾ ಇದೇ ಗೊತ್ತುಜ್ಜಿ ಧನುನ ಬಗ್ಗೆ ಎಂಕಲೆ ಗೊತ್ತು ನೆಗಳ್ಳೆ ಕೇಳನೆ ಮಹೇಶ್ ಮಯ್ಯ ಮದಿಮೆ ಆತಿನಗಲ್ನ ತೂನಗ ಬೊರ್ಚಿ ಇಂದ ಪುನಾರ್ ಎನ್ನ ಬಂದಿನ ಧನು ಕ್ರಿಶ್ ಆಗಿ ಬದಲಾದ ಕತೆ ಪಲ್ಲೆ ಅದು ನೀವು ಕತೆ ನೋಡಲಿಕ್ಕೆ ನೀವು ನಮ್ಮ ಫಸ್ಟ್ ಟ್ರೆಕ್ ವಿಡಿಯೋ ನೋಡಿ. ಯಾವುದು ಗೊತ್ತಾ, ಕವಲೆದುರ್ಗಕ್ಕೆ ನಾವು ಹೋಗಿದ್ವಲ್ಲ ಆ ವಿಡಿಯೋ. ಅಲ್ಲಿ ಧನು ಅವರ ಕೋಟನ್ನು ಹಾಕಿ, ಕೋಟ್ ಅಂದರೆ ಅದು ಮಾಮೂಲಿ ಕೋಟ್ ಅಲ್ಲ, ಅದು ರೈನ್ ಕೋಟ್ ಆಗಿ ಹಾರಿದ ನಂತರದಿಂದ ಅವರಿಗೆ ನಾವು ಅವರ ನಾಮಕರಣ ಮಾಡಿದ್ದು ಕ್ರಿಶ್ ಧನು ಅಂತೇಳಿ. ಭವಾನಿ ಲತಾ ಗುಡ್ ನೈಟ್ ಅಣ್ಣಾಗ ಗುಡ್ ನೈಟ್ ಭವಾನಿ ಅವರೇ. ನಿಶಾ ಜೋಸ್ನ ಅಣ್ಣ ಮೆಗ್ದೇ ಪಲ್ಲೆ ಧನು ಗೇಮಿಂಗ್ ತೆಲ್ತಂದುಲ್ಲಿ ನಿಶಾ ಜೋಸ್ನ ಬ್ಯಾಂಗ್ಳೂರ್ ಬಲೆ ಬರ್ಕ ಸಿಸ್ಕೊಡ್ರ ಬರ್ಕ ನನ್ನ ರಡ್ಡುನ್ಕ ಯಾನ ಉನ್ಪಿನಿ ಗಾಯ್ಸ್ ನಮ್ಮ ನನ್ನ ಈ ಲೈವ್ ನಡಿಗೆ ಏನು ಮಲ್ಪಗಂದು ಇನ್ನೊಂದುಲ್ಲೆ ಬಾರಿ ಖುಷಿ ನಿಂಗೆ ನಿಗಳ ಪಾತಿರ್ದು ಇಂಚನೆ ನಿಗಲು ಲೈವ್ ಬತ್ತದು ನಮಕ್ ಅಂದು ನಿಗಲು ಇಂಚ ಬತ್ತದ ಒಂಜಿ ಕಮೆಂಟ್ ಬರ ಮಲ್ಪನಾಗ ನಮಕ್ ಒಂಜಿ ಬಾರಿ ಖುಷಿ ಆಪುಂಡು. ಅಂಚನೆ ನಮ್ಮ ಲಾಗ್ಲ ಬತ್ತದ ನಿಗಲು ಕಮೆಂಟ್ ಬರ ಮಲ್ತಾಡ ಇಂಕ ಬಕ್ಕಲ ಖುಷಿ ಆಪುಂಡು. ಪುನೀತಾ ಬಲ್ಲಾಲ್ ಪನ್ ನೀನ ಕಂಟಿನ್ಯೂ ನಾಡ ಅವೇ ವ್ಯೂಸ್ ಬರ ಕಮ್ಮಿ ಆಗ್ತದೆ. ನಾವು ಉದಾಹರಣೆ ಗೊತ್ತುಜಿ ಈತೆ ನವರಾತ್ರಿದ ಅತ್ ಬಿಸಿ ಇಲ್ಲ ಜನ ಗೊತ್ತುಜಿ ಅತ ನಮ್ಮ ಕಂಟೆಂಟ್ ಅದು ಇಷ್ಟ ಆಗ ಗೊತ್ತುಜಿ ಅಂಕಲ್ ಬನ ಏನನ್ಬೋ ನಮ್ಮ ಡೈಲಿ ಅಂಕಲ ದಿನಚರಿಗೆ ನೋಡಿ ನಿಂಕಲು ಅಂಚನೆ ಪಾಡ್ನತ್ತೆ ಅಂಚ ಅದು
ಗೊತ್ತು ಜಂಕ್ ನಿಕುಲು ಏನಾಳು ಇತ್ತನ ಸಜೆಷನ್ ಕೊರ್ಲೆ. ಪುನೀತ ಬಲ್ಲಾಲ್ ಹಾಯ್ ಹಾಯ್ ಹಾಯ್. ಶ್ರುತಿ ಸರನ್ ದೀಪಕ್ಗೆ ಇಂಗ್ಲೆಂಡ್ ಇಂಚ ಆಪುಣಿಗೆ ಸೂಪರ್ ಆಪುಣಿಗೆ ಚಳಿ ಉಂಡಿಗೆ. ಧನುನ ಜೀವನ ಚರಿತ್ರೆ ಬೋಡಂಡ ಏನಡ ಕೇಳಿ ಅಲ್ಲೇ ದಿಯಾ ಕಾಂಟ್ಯಾಕ್ಟ್ ಮಹೇಶ್ ಮಯ್ಯ ಅದು ಪಂದಿತ್ತೆ ಅಣ್ಣ ನಿಗುಲು ಇತ್ತರತ ಸೊ ಯಾನ್ಲ ಪಂಡ್ರೆ ಪೋಯ್ಜಿ ಏನಿ ಧನು ಗೇಮಿಂಗ್ ಆವಾವ್ ಹಾಯ್ ಅಣ್ಣ ಕೈಂಚೋಲ್ಲರು ಅಂದಂದು ಅವು ಸುಜ ಸಂಗೀತ ವಾವ್ ಪ್ರದೀಪೇ ಹಾಯ್ ಅಣ್ಣ ಅಕ್ಕ ಎಂಚೌಲ್ಲರು ಅப்புறம் பண்ணு ಹಾಯ್ ಅಣ್ಣ ಅಕ್ಕ ಎಂಚೌಲ್ಲರು. ಪುನೀತ ಬಲ್ಲಾಲ್ ಎಂಕ್ಲೆನ ಪೂನಾಗ ಬಲೆ ಬರ್ಕ ಬರ್ಕ ಸಿಸ್ ಬರ್ಕ ಎಂಕುಲೆ ನಿಕ್ಲೆ ಮಿಸ್ ಮಲ್ಪುನು ಎನ್ನು ಎಂದು ಲಾಗ್ ಪಾಡ್ಜಡ ಬಟ್ ನಿಕುಲ್ಲ ಮಿಸ್ ಮಲ್ಪುವರ್ ತೋಜತ ಲಾಗ್ ಪಾಡ್ಜಡ ಲೈವ್ ಬರ್ಪರ್ ಖುಷಿ ಆಪುಂಡು. ಕೆಲವರಿಗೆ ಉಪ್ಪುಜಿ ಖಾಲಿ ಲಾಗ್ ಡೇ ಉಪ್ಪೇರು ಇಜ್ಜೆ ಎಂಕವೇ ಯಾನ್ ಎನ್ನೊಂದು ಉಪ್ಪೆ ಬನತೇನೆ ಲಾಗ್ ಬಾಡ್ಜಿರ ಕೂಡ ಲೈವ್ ಐಕೆ ಇನ್ಯಾನು ಸಂಡೆತಾ ಎಂಚಾಣ ಬರೋಡೆ ಅಂದು ಏನು ಕೂಡ ಇಲ್ಲ ಬತ್ತದ ಚಾರ್ಜ್ ಇತ್ತು ಜಿ ರಪ್ಪ ಚಾರ್ಜ್ ಇತ್ತು 10% ಉಪ್ಪುನಾಗ ಏನು ಲೈವ್ ಬತ್ತೀನಿ. ದಶಮಿ ಎಸ್ ಅಣ್ಣನ ಜೀವನ ಚರಿತ್ರೆದ ಪುದರು ಒಂದು ರೈನ್ ಕೋಟಿನ ಕತೆ ಅಲ್ಲಿ ಮೆಗ್ದಿಗಡ್ಡೆ ಗೊತ್ತುಂಡು. ರಕ್ಷಾ ಶೆಟ್ಟಿ ಥ್ಯಾಂಕ್ಸ್ ಅವೇ ಇರ್ನ ವರ್ಡ್ಸ್ಗೆ ಖುಷಿ ಆಂಡು. ತುಜ್ಜೋ ಸಂಗೀತ ನಿಗುಲು ಮುಂದೆ ಫಸ್ಟ್ ಟೈಮ್ ಈತ್ ಲೇಟ್ ಮುಟ ಇತ್ತೀನಿ ಈತ್ ಲೇಟ್ ಆದ ಎಂಗುಲು ಲಾಗ್ಡ್ ಇತ್ತೀನಿ ಅಂದು ಸಾರಿ ಲೈವ್ ಇಡ್ತೀನಿ ಅಂಡ ಎಂಗುಲು ನಡೆದು ಜಾಸ್ತಿ ಬರ್ತು ಲೈವ್ ಪಾತೆ ಇರ್ದನ ಅಂದತೆ ಬಲೆ ಬಲೆ ರಡ್ ಉನ್ಕಾ ಓಕೆ ರಡ್ ಉನ್ಕಾ ಗೈಸ್ ಓಕೆ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲೈವ್ ಇಡು. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪುರ ಜಾಯ್ನ್ ಆಯರ್ ಲೈವ್ ಆಗಲೇ ಮಾತಾಡಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲೈವ್ ಇಡು. ಅಂಟಿಲ್ ದೆನ್ ಟಾಟಾ. ಸಾಂಗ್ ಅப்புறம் ಒಂದು ಸಾಂಗ್ ಬನ ಪುರ ಮೇರೆ ಇತ್ತ ಜೀವ ಆಯರ್ ಮಾರ ಆ ಜೀವಿತ ಯಾರು ಪೋಯರಂದು ಬಾರಿ ಖುಷಿ ಆಯ್ತು ಎಂಕ್ ಆ ರಿಜ್ಜರಂದು ಇತ್ತೆ ಸಾಂಗ್ ಬಂದ್ರೆ ಬನ್ನೊಂದುಲ್ಲಿ ರಕ್ಷಾ ಇಟ್ಟು ನೆಡ್ದು ಜಾಸ್ತಿ ಪಾತೆ ಇರ್ದಾರ ಅಂದೇ ಜಾಸ್ತಿ ಪಾತೆ ಇರ್ದೆ ಜೀವಿತ ಇರೊಂದು ತಪ್ಪು ಇದೆಂಚ ಬತ್ತಾರೆ ಇದು ಯಾರು ಎನ್ನೆ ಜೀವಿತ ಇನ್ಸ್ಟಾಗ್ರಾಮ್ ಉಳ್ಳಾರತ ಬರ ಯಾರಂದು ಓ ಬಲ್ಲೆ ಓ ಸಾಂಗ್ ಓ ಬಲ್ಲೆ ಬನ್ಕ ಈಗಲಗೋಸ್ಕರ ಈ ಸಾಂಗ್ ನಿ ಬನ್ಕ ಮುಂಜಾನೆ ಮಂಜಲ್ಲಿ ಮುಸ್ಸಂಜೆ ಸಿಹಿ ತಂಪಲ್ಯ ಹಿಂಗೆ ಗೊತ್ತು ಜುಮಾರ ಸಿಹಿ ಕಂಪಲ್ಲಿ ಒಲವೇ ನೀನೆಲ್ಲಿ ಹುಡುಕಾಟ ಇನ್ನು ನನಗಿಲ್ಲಿ ನನ್ನ ನಿನ್ನೆಗಳು ನೀನೇ ನಾಳೆಗಳು ನೀನೇ ಅದೇ ಗಾಯಸ್ ಹೆಂಗೆ ಬೇಕಾ ಜಾಸ್ತಿ ಬರ್ಪುಜಿ ಸಾರಿ ಇಂಕ ಲಿರಿಕ್ಸ್ ಬರ್ಪುಜಿ ಎಂಕಲ್ ಪಕ್ಕ ನಮ್ಮನೆ ಲಿರಿಕ್ಸ್ ಮಾಡ್ತಾನೆ ಅನ್ಪಿನಿ ಜೀವಿತ ಬಿರುವ ಸುಲ್ಟಾಕ್ಸ್ ಆಂಡ್ ಪೋಂಡು ಎಸ್ ಪೋಂಡು ಸಾರಿ ಆತ ಬಂಡೆ ನನ್ನದಲ್ಲ ಬಂಡ್ರೆ ಜಿಯರ್ಲ ದಶಮಿ ಎಸ್ ಗುಡ್ ನೈಟ್ ಬಾಯ್ ಓಕೆ ಗುಡ್ ನೈಟ್ ಉಮನಾಥ್ ಪೂಜಾರಿ ಬಾಯ್ ಬ್ರೋ ನನ್ನ ಏಪಲ ಲೈವ್ ಎಂಡ್ ಆನಾಗ ಒಂಜಿ ಸಾಂಗ್ ಬೋಡು ಬಕ ತೂಲೆ ಇದಕ್ಕೆ ಸಬ್ಸ್ಕ್ರೈಬರ್ ಬರ್ಬೇ ಆವೇ ಬನ್ಕ ನಿಗಲಿಗೆ ಒಂಜಿ ಸಾಂಗ್ ಬನ್ನದೆಂಚ ಆಂಡ್ ಪೋಲೆ ಉಂತಾಲೆ ಬಾಯ್ ಥ್ಯಾಂಕ್ ಯು ಬಾಯ್ ಓಕೆ ಗಾಯ್ಸ್ ಬಾಯ್ ಗಾಯ್ಸ್ ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ಲೈವ್ ಅಂಟಿಲ್ ದೆನ್ ಟಾಡಾ ಬಾಯ್ ಟೇಕ್ ಕೇರ್.